ಏರುಲ್ಲರು? ಬಲೆ, ಲೈಕ್ ಮಲ್ಪಲೆ. ಎಂಕ್ಲು ಬತ್ತ, ನಿಕ್ಲ ಬಲೆ. ಓಲಿತ್ತಂಡಲ ಹೂ ಮಾತೆರಿಗಲ ಬೇಗ ಬೇಗ ಬಲಿ. ವನಸ್ ಮಲ್ತಾರ ಮಾಂತಿರ್ಲ? ಹಲೋ, ಇದ್ದೀರಾ? ಎಂಕ್ಲು ಬಸ್ ಬರ್ತೀನಿ, ಮಸ್ತ್ ತಡ ಅಂಡ ಅಂದು. ಏರೋ ಈರು ದೂರ ಪೋಯರು ಬತ್ತರತಿ, ದೂರ ಪೋಯರು. ಒಂಜಿ ಲೈಕ್ಲ ಕೊರ್ಜರತಿ. ಹೇಮಕ್ಕ ಬತ್ತೀರಿ, ಗುಡ್ ನೈಟ್ಗೆ. ಹಾಂ, ಬತ್ತು ಬತ್ತು ಇಲ್ಲ, ಗುಡ್ ನೈಟ್ ಮಲ್ಪೈನ. ಹೇಮಕ್ಕ ಗುಡ್ ನೈಟ್ ಪನರಂದೆ ಬತ್ತಿನ. ಅದೇ ಅಮ್ಮಕ್ಕ ಪಾತೆರ್ಲಿ ವನಸ್ ಮಲ್ತಾರೆ ದಾದ. ಲೈಕ್ ಕೊರ್ತೆ ಬನಂದಲ್ಲೇರು ಕೊರಿಯರ. ಓಕೆ, thank you like ಕೊರ್ನೇಕ್. ಇರ್ ದಾನೈತೆ ಬರ್ನಾಗನೆ ಗುಡ್ ನೈಟ್ ಪತ್ತೊಂದು ಬರ್ಪುನಿ. ಓ ಸರೋಜಕ್ಕ. ಇರ್ ಬರ್ನಾಗ ಚಾಕಿ ಕೊನಲೆ ಗುಡ್ ನೈಟ್ ಬೊಡ್ಚಾವೆ, ಗುಡ್ ನೈಟ್ ಪೋನಾಗ ಪಂಡದ್ ಪೋಲೆ. ಬರ್ನಾಗ ಚಾಕಿ ಬತ್ತೊಂದು ಬಲ್ಲೆ. ಇದು ಏಮಕ್ಕ. ಎಮಕನ ಒಣಸಾಂಡೆ ದಾದಾ ಸ್ಪೆಷಲ್ ಇರಗಿನಿ ಬಾಲೆಂಚೊಲ್ಲೆರು. ಹಸ್ಬೆಂಡ್ ಎಂಚೊಲ್ಲೆರು? ರಡ್ಡು ಜನ ಇಡುಡುಲ್ಲೆರು. ಹೇಮಕ್ಕ ಉಲ್ಲಾರ ಪಾಯರ ಉಲ್ಲಾರೆ ಬೊಕ ಈರ್ ತಿರ್ಗುವಾರ ಅತ್ತೆ ಐಕ್ ಓ ಅಂದಂದ್ ಯಾನ್ ಇತ್ತೆ ಉಂಡತ್ತೆ 26 ಬತ್ತಿ ಬೊಕ ಏಪಲೆ ತಿರ್ಗುನನೆ 26 ಬತ್ತುಂಡತ್ತೆ ಐರ್ದ್ ಬೊಕ ಏಪಲ ತಿರ್ಗುನನೆ ಇನಿ ತಿರ್ಗುಜಾತೆ ಹೇಮಕ್ಕ. 25 ತಿರ್ಗುನಿಜ್ಜಾಂಡ. 25 ಡೇ ಒಂತೆ ತಿರ್ಗೊಂದಿತ್ತೆ ಅದೊಟ್ಟು ಇತ್ತೆ 26 ಬತ್ತಿ ಬೊಕ ಜಾಸ್ತಿ ತಿರ್ಗುನೇನ್. ಸಾರ್ ಮೀನ್ ಫ್ರೈ, ಸಾರ್ ಮೀನ್ ಫ್ರೈ. ಓ ಸೂಪರ್. ಸಾರ್ ಮೀನ್ ಫ್ರೈ ಐರೆಗ್ ಅವೆಂಚ ಸಾರ್ ಸುರುಕು ಬೊಕ್ಕ ಮೀನ್ ಬೊಕ್ಕ ಫ್ರೈ ಸಾರ್ ಮೀನ್ ದತ್ತ. ಸಾರ್ ದುಂಬತ್ತ ಕೊದ್ಯರ್ ದೀಪುನು ಐದಕ್ಕ ಮೀನ್ ಬಾಡ್ನತ್ತ. ಆ ಸರೋಜಕ್ಕ ಬಾತಿರ ಹಾಯ್ ತಿರ್ಗುಜಿ ಒಂದೊಂದುಲ್ಲೇರು ತಿರ್ಗುಜ ಕೋಡೆ ಆತನೆ ಇಜ್ಜಿ ಲೈವ್ ಇಜ್ಜಿ ಕೋಡೆ ತಿರ್ಗುನೇಟ್. ಬೈದ್ ಜೊತೆ ಲೈವ್ ಇಜ್ಜ. ಬೊಕ ಕಟ್ ಮಂತು ಕೋಡೆ ಎರಡಲ ಪಾತೆರು ಸತೀಶ್ ಅಣ್ಣ ಇತ್ತೆರ್ ಬೊಕ್ಕ ಪ್ರಕಾಶ್ ಅಣ್ಣ ಇತ್ತೆರ್ ಬೊಕ್ಕೊಂಜಿ ಏರ ಇತ್ತೆರ್ ಬೊಕ್ಕ ಪೋಯಿನೆ ಬೊಕ ಹೆಚ್ಚಿನ ಇತ್ತೆ ಲೈವ್ ಮಲ್ಪರ ಬೇಜಾರಾಪುಂಡು ಬೊರ್ಚಿಂದ್ ತೋಜುಂಡು. ನೆಟ್ವರ್ಕ್. ಆಪುಜಿ, ನೆಟ್ವರ್ಕ್ ಇಪ್ಪುಜಿ ಬೊಕ ಎಂಚಿನ ಲೈವ್ ಮಲ್ಪುಂಡು ಪೊಕ್ಕಡೆ. ಶುಭಕ್ಕ ಬತ್ತೇರ್ ಹಾಯ್ ಪನ. ಹಾಯ್ ಶುಭಕ್ಕ, ಎಂಚೊಲ್ಲಾರು? ಒನಸ್ ಆಂಡೆ ದಾದಾ ಸ್ಪೆಷಲ್? ಶುಭಕ್ಕ ಲೈಕ್ ಕೊರಿ ಜನ ಲೈಕ್ ಕೊರ್ಲಿ. ಜಾಲಿ ಲೈಫ್ ಈರ್ನ ಈ ವರ್ಷಡ್ ತಿರ್ಗುನೆ ಟೆನ್ಷನ್ ಇಜ್ಜಿ ಇರೆಗ್. ಓ ದೇವರೇ ಮಕ್ಕ ಅವು ಟೆನ್ಷನ್ ಇತ್ತದು ತಿರ್ಗುನಿ ಟೆನ್ಷನ್ ಇಜ್ಜಂದೆ ತಿರ್ಗುನತ್ತು. ಜಾಲ್ಡ್ ಜಾಲ್ಡ್ ಉಲ್ಲಡ. ಏಮಕ್ಕ ಟೆನ್ಷನ್ ಇತ್ತದು ತಿರ್ಗುನು ಜಾಲಿ ಲೆಜ್ಜಿ ದಾಲೆಜ್ಜಿ ಮಾರೆ ಇತ್ತೆ ಬೆಚ್ಚ ಆಪುಂಡು ನೆಟ್ವರ್ಕ್ ಇಜ್ಜಿ ಆಯ್ತು ಲೈವ್ ಮಲ್ಪರ್ಲ. ಸರಿ. ಅಂಚೆ ಉದಾಸೀನ ಆಪುಂಡಿ ಲೈವ್ ಮಲ್ಪರ ಇತ್ತಿನ ಎಂಕ್ಲ ಮರಕ್ ಲೈವ್ ಸ್ಟಾರ್ಟ್ ಮಲ್ತೊಂದಿತ್ತ ಇತ್ತೆ ತುಲೈ ಬೊರ್ಚಿಂದ ಆಪುಂಡು ಆಂಡಲ ಒರ ತೂಪುನು ಆಪುಂಡು ಅನ್ ಟ್ರೈ ಮಲ್ಪುನು ಆಂಡ ಆಪುಂಡು. ಶುಭಕ್ಕ ಸೂಪರ್ ಬನೊಂದುಲ್ಲೆರ್. ಓಕೆ ಓಕೆ ಶುಭಕ್ಕ, ವನಸಾಂಡ ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಜರ್ ನಂಜಿ ಶುಭಕ್ಕ ಲೈಕ್ ಕೊರ್ಲಿ. ಸರೋಜಕ್ಕ ದೂರ ಪೋಯೆರ್ ಹಾಯ್ ತಿರ್ಗುಜಿ ದಾರೆ ತಿರ್ಗರ ಪೋಯೆರ್ ಅಂದ್. ಜಾಲಿ ಲೈಫ್ ಜಿಂಗ ಲಾಲ. ಜಿಂಗ್ ಲಕ್ಕ ಲಾಲ. ಬರ್ಸ ಬರ್ನ ಸಂದ ನೆಟ್ವರ್ಕ್ ಏತ್ ಶೋಕ್ ದಿಕ್ಕೇದಿಲ್ಲ. ಅಂದು ಮಾರೆ ಮರಿಯಾಲ ನೆಟ್ವರ್ಕ್ ತಿಕ್ಕುದು. ನೆಟ್ವರ್ಕ್. ವನಸ ಆತುಜೆ ಶುಭಕ್ಕನ ಅದಾನೆ ಇನಿ ವನಸ ಆತುಜೆ ಇರಿಜಿನ ಬೇಗ ವನಸ್ ಮಲ್ಪರು ಮಾರ್ರೆ ಇನಿ ಆತುಜೆರ್ನ ಇರು ವೈಫೈ ಟ್ರಾನ್ಸಾಕ್ಷನ್ ಮಲ್ಪೊಡು ವೈಫೈ ಏನೇ ವೈಫೈ ಏನ ಮಲ್ಪೊಡು ಇರು ವೈಫೈ ಕ್ಯಾನ್ಕೇಶನ್ ಎಂಕ್ ಓದರ ಬರ್ಪುಜಿ. ಕೋಡೆ ಮಂಗು ತಿರ್ಗುನಿ ಕೋಡೆ ಮಂಗು ತಿರ್ಗುನಿ ಇನಿ. ಕೋಡೆ ಒಯ್ದುಜಿ. ಇನಿ ಗಂಟೆ ತಿರ್ಗುನ್ಯಾ ಕೋಡೆ ಮಂಗು ತಿರ್ಗುನಿ ಇನಿ ಗಂಟೆ ತಿರ್ಗುನಿ. ಯಾನ್ ಕೋಡೆ ಬರನೆ ಇದ್ದುಜಿ ಲೈವ್. ಶುಭಕ್ಕ ಲೈಕ್ ಪನೊಂದುಲ್ಲೆರ್ ಲೈಕ್ ಕೊರಿಯರೆ ಮೂಲು ಬೈದುಜಿ ಶುಭಕ್ಕ ಒರ ದೆತ್ತ್ ಕೊರ್ಲೆ ಅವೆ. ಮಂಗು ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಸರೋಜಕ್ಕ. ಎಂಕ್ ಬಚ್ಚಂಗಾಯ್ದ ಗೋಡುಲ ಆಜರ್ದಿನ ಅದಕ್ಕೆ ನುಂಗೆ ಬಿನ್ ಚಟ್ನಿ. ಶುಭಕ್ಕ ತೆಲ್ಕೆ ಬತ್ತುಂಡು ದಾಯೆ ತೆಲ್ತಾರು ಓ ಉನಸ್ಸಿನಿ ದಾನೆ ಲೇಟ್ ಉಂದು ಇರ್ ಬೇಗ ಒಂದು ಬರೋನೆ ತೆಲ್ಕೆ ಬತ್ತುಂಡ ಲೈಕ್ ಕೊಡೋದು ಅವರು ಬೇಗ ಬೇಗ ಲೈಕ್ ಕೊಟ್ಟು ಹೋಗಿ ಮಾರೆ ನಾವು ಯಾವಾಗ ಹೋಗ್ತೇವೆ ಅಂತ ಹೇಳಲಿಕ್ಕೆ ಆಗುದಿಲ್ಲ. ಕನೆಕ್ಷನ್ ಮಲ್ಪೊಡು ಇಲ್ಲಡ್ ಓ ಇಲ್ಲಡ್ ಕನೆಕ್ಷನ್ ಮಲ್ಪೊಡು ನೆಟ್ವರ್ಕ್ ವೈಫೈಯಾ ವೈಫೈಗ್ ಸುಮಾರು ಆಪುಂಡಿ. ಒಂತೆ ಆಪುಜಿ. ವೈಫೈಗ್ ಸುಮಾರು ಆಪುಂಡತೆ ಮಕ್ಕ ದಾದಾ ಮಲ್ಪುನು. ಈರ್ನ ಇಡ್ಲಿ ಸೂಪರ್ ಆಸೆ ಆಂಡ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಓ ಕೊರ್ಪೆಕ್ಕೆ. ಓ ಅಂಚನೆ ಇಡ್ಲಿ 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 ಬೇಗ ಬೇಗ ಲೈಕ್ ಕೊಡದವ್ರು ಲೈಕ್ ಕೊಡಿ ಮಾರೆ ನಾವು ಯಾವಾಗ ಕೈ ಕೊಟ್ಟು ಹೋಗ್ತೇವೆ ಅಂತ ಹೇಳಲಿಕ್ಕೆ ಆಗುದಿಲ್ಲ. ಅಯ್ಯೋ ದೇವ. ಹೇಮಕ್ಕ ವೈಫೈ ಕನೆಕ್ಷನ್ಗೆ ಏತಾವಿಯೇ ಅಂದಾಜಿ ಪನ್ಲೇರು. ಮೂಜ್ ಜನ ಐಡುಲ್ಲಾರ್ ಬೇಗ ಬೇಗ ಪಾತೆರ್ಲೆ. ಬೇಗ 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 ಬೇಗ. ಸರೋಜಕ್ಕ ಕಮೆಂಟ್ ಮಲ್ದಿರ್ ಕೋರಿ ಸಾರು ಮಲ್ಪಲೆ ಎಂದು. ಓಕೆ. ಕೋರಿ ಸಾರು ಮಲ್ಪಡು ಅಂತೀರ ಸರೋಜಕ್ಕ. ಶೋಕಪ್ ಕೋರಿ ಸಾರು ಓಕೆ. ಇಷ್ಟು ಪೂರ ಪಾಡ್ದಿನಲ್ಲ ಅಂಚೆ ಮಲ್ಪಿನ ಶೋಕಪ್ ಇಡ್ಲಿ ಕೆಲಕ್ಕೆ ಇಷ್ಟು ಪಾಡ್ನ ಇಷ್ಟ ಆಬ್ಜಿ, ಸೋಡದ ಪುಡಿ ಪಾಡ್ನ ಇಷ್ಟ ಆಬ್ಜತೆ ಕೆಲಕ್ಲೆಗ್. ಮೂಜನ ಮೂಜನ ಬೇಗ ಪಾತಿರ್ಲಿ. ಪಾಪ ಕಮೆಂಟ್ ಪಾಡು. ಎಂಕ್ ಗೊತ್ತುಜ್ಜಿ ಅಣ್ಣ, ಎಂಕುಲು ಪಾಡ್ದಿಜ ಪನ್ನೊಂದುಲ್ಲೆರ್ ಅಂದ. ಇರೆ ಗೊತ್ತುಜ್ಜಿ ಮಾರ್ರೆ, ಯಾನಲ ಇರೆ ಗೊತ್ತುಂಡು ಅಂದೆ. ನೇಮಕ್ಕ ಒಂಜಿ ಕೇನ್ಲೆ ಏತಾಪುನಂದು. ಏನ ಪಾಪಾರು? ನೇಮಕ್ಕ ಕೇನ್ಲೆ ಏತಾಪುಂಡು ತೂಕ. ಒಲ್ಲ ಕಮ್ಮಿಡ್ ಆಪುಂಡು ತಿಂದ ನಮ್ಮ ಸತೀಶನೆ ಬತ್ತೆರತ್ತೆ, ಅರೊಂಜಿ ಹೆಲ್ಪ್ ಮಲ್ಪೇರು ತೂಕ. ಪನ್ಲೆ ಮಕ್ಕ ಏತಾಪುಂಡು ಕೇನ್ಲೆ. ಹಾಯ್, ಲೈಕ್ ಕೊರ್ತೇವನಂದುಲ್ಲೆರ್ ಸತೀಶನ್ನೆ. ಓಕೆ ಓಕೆ, ಲೈಕ್ ಕೊರ್ನೆಗ್ thank you Satish ಅಣ್ಣ. ವನಸಣ್ಣ ದಾದಾ ಸ್ಪೆಷಲ್? ವೈಫೈ ನೆಟ್ವರ್ಕ್ ತಿಕ್ಕುಂಡಿಗೆ ಅತೆ ಅಂದಾನ ತಿಕ್ಕುಂಡಿಗೆ ಅಂಡ ಅವು ಎಂಚ ತಿಕ್ಕುನಿ, ಐಕ್ ಏತ್ ಕೊರೊಡುಂದು ಗೊತ್ತುಜ್ಜಿ ಮಕ್ಕ. ಲೈವ್ ಗೊತ್ತು ಜಾಸ್ತಿ ನೆಟ್ವರ್ಕ್ ಅಂಚದು ಕಾಲ್ ಇಂಕ ಯಾವಡು. ಅವು ಒಂಜಿ ತಿಂಗೊಲ್ಗು ಆಜಿನೋದು ಬನಂದುಲ್ಲೆರ್ ಸರೋಜಕ್ಕ. ಐಟ್ ಬೇತೆ ಬೇತೆ ಉಂಡಿ, ಅವು ಎಂಚ ಅಂದ್ ಗೊತ್ತುಜ್ಜಿ ಸರೋಜಕ್ಕ. ಎಂಕಲ್ನ ಅಲ್ಪ ಉಂಡು ಕೇನ್ವೆ ಪನಂದುಲ್ಲೆರ್ ಹೇಮಕ್ಕ. ಅಂದ ನಿಕಲ್ನ ಅಲ್ಪ ಉಂಡ? ಅವೇನೆ ಪತೊಂದು ಬಲ್ಲೆ ಹೇಮಕ್ಕ. ಇರು ನಿಕಲ್ನ ಅಲ್ಪ ಉಂಡತ್ತೆ, ಅವೇನೆ ಲಕ್ಕಲೆ ಲಕ್ಕಲೆ ಎಂಕೊರ್ಲೆ. ಇರು ಅಗಲ ಕೇನಾರ ಬೋಡ್ಚಿ, ಅವೇ ಮೆಲ್ಲ ಪೋಲೆ ಇಲ್ಲಡೆ ಮೆಲ್ಲ ಪತೊಂಬಲ್ಲೆ. ಸತೀಶ್ ಅಣ್ಣನ ಕಾಸು ಉಂಡತ್ತೆ, ಐಟ್ ಪಾಡ್ಲೆ. ಓದ್ ಇರೆಗ್ ಒಂಜಿ ಸತೀಶ್ ಅಣ್ಣನ ಕಾಸು ಇತ್ತಿನ ಮಾರಿ ಇರೆಗ್ ಐತ ಮಿತ್ತ್ ಒಂಜಿ ಕಣ್ಣು ಅತೆ ಹೇಮಕ್ಕ. ದೇವರೇನೆ ಅರ್ನ ಕಾಸು ಒಂಜಿ ಎಂಚ ಖರ್ಚು ಮಲ್ಪೊಡುಂದು ಇರು ತೂವೊಂದುಲ್ಲರ್ ಅತೆ. ಪಾಪ ಮಾರ್ರೆ, ಅರೆ ಮದ್ಮೆದ ಅನಿ ಅನ್ ಕೊರೊಡುಂದು ಇತ್ತೆ ಆ ಕಾಸುದ ಮಿತ್ತ್ ಇರೆ ಕಣ್ಣು ಅತೆ ಹೇಮಕ್ಕ. ರಾವೊಲಿ ಮಾರ್ರೆ, ಇರೆ ಅವು ನೆನ್ಪುಂಡು, ಎಂಕ್ ಸಮೇತ ನೆನ್ಪಿಜ್ಜಿ. ಕಮ್ಮಿದ ಇಜ್ಜೆ ಹೇಮಕ್ಕ ಅವನೊಂದುಲ್ಲೆರ್ ಸತೀಶನ್ನೇ. ಅವೇ ಸತೀಶನ ಕೇನೊಂದುಲ್ಲೆ ಹೇಮಕ್ಕಡ. ಆರ್ನ ಇಲ್ಲದ ಅಲ್ಪ ಒಂಜಿ ಉಂಡುಗೆ ಕೇನ್ ಬ್ಯಾಂಡ್ ಕೇನ್ದಾಯಿ ಪೋದು ಪತ್ತನೆ ಬರ್ಪುನೆ ಅತೆ. ಫಸ್ಟ್ 3 ಮಂತ್ ಫ್ರೀ ಉಂಡು ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದ. ಫಸ್ಟ್ 3 ಮಂತ್ ಅವು ಏನ ಸರೋಜಕ್ಕ ದಾದವು? ಬಾರಿ ಕಣ್ಣುಂಡು ಕಾಸು ಜಾಗ್ರತೆ ಅಣ್ಣ ಪನೊಂದುಲ್ಲೆರ್ ಸತೀಶಣ್ಣ. ಅಂದ್ ಅಂದ್ ಸತೀಶಣ್ಣ, ಹೇಮಕ್ಕ ಗುಣತೆ ಆ ಕಾಸು ಮಿತ್ತು ಬಾರಿ ಕಣ್ಣುಂಡು ಮಾರ್ರೆ, ಜಾಗ್ರತೆ ಮಲ್ಪೊಡಾಪುಂಡು. ಇಲ್ಲ ಕರೆಕ್ಟ್ ಪಂಡಾರು ಮಾತ್ರ ಅತೆ ಹೇಮಕ್ಕ. ಆ ಕಾಸುದ ಮಿತ್ತ್ ಎಂಕ್ ಸಮೇತ ನೆನ್ಪಿಪ್ಪುಜ, ಹೇಮಕ್ಕಗ್ ನೆನ್ಪಿಪ್ಪುಂಡು. ಸತೀಶ್ ಅಣ್ಣ ಸಣ್ಣ ದಾದಾ ಸ್ಪೆಷಲ್ ಇನಿ? ನಾಲ್ ಜನ ಐಟುಲ್ಲಾರ್, ಪಾತೆರ್ಲೆ ಬೇಗ ಬೇಗ ಪಾತೆರ್ಲೆ. ಬೊಕ ವೈಫೈ ಪಾಡ್ಗ ಹೇಮಕ್ಕ ಒಂಜಿ ಪಂಡೇರು. ಹೇಮಕ್ಕನ ದಾಲ ವ್ಯವಸ್ಥೆ ಮಲ್ತೆರ್ಡ ಪಾಡ್ಗ ಒಂಜಿ ವೈಫೈ ಬೇಗ. ಅದು ದೂರ ಪೋಯೆರಂದ್ ಗೊತ್ತುಜ್ಜಿ, ತೆಲ್ಪೇರಾರ್ ಬಾರಿ ಅತೆ ಹೇಮಕ್ಕ. ಸರೋಜಕ್ಕ ಪನೊಂದುಲ್ಲೆರ್ ಫಸ್ಟ್ 3 ಮಂತ್ ಫ್ರೀ ಉಂಡು ಗೆವು. ಪನ್ನಿ ಅತೆ ಮೀನಂದ್ ಪಂಡರೆ ಸತೀಶ್ ಅಣ್ಣ. ಏವ ಮೀನು? ಮೀನಂದ್ ಪಂಡರೆ ರೇಪ ಬನ್ನಿ ಬಜ್ಜಿ. ಆ ಪಂತಾರ ಪಂತಾರ, ಸಾರಿ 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 ಸಾರಿ. ಅಂದ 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 ಪಂತಾರ್ ಪಂತಾರ್ ಮೀನಂದ್. ಯಾನ ವೈಫೈ ಹಿಡಿತೆ ಸತೀಶ್ ಅಣ್ಣ, ಅಂಚ ಗೊತ್ತಾಯ್ಜಿ. ವೈಫೈ. ಪಂತಾರ್ ಪಂತಾರ್ ಮೀನು ಮಲ್ದಾರಿ. ವನಸ್ ಆಂಡ್ ಸ್ಪೆಷಲ್ ಮೀನಂದ್ ಕಮೆಂಟ್ ಮಲ್ದಾರ್. ಯಾನ ವೈಫೈ ಹಿಡಿತ್ತೆ, ಅಂಚ ಹೆಂಗ್ ಗೊತ್ತಾಯ್ಜಿ ಕಮೆಂಟ್ ಆಯ್ತು. ಸತೀಶ್ ಅಣ್ಣ ಟೆಟ್ಟಿ ಮುಗಿಂದ? ಎಂಚಿನೆ ತೆತ್ತಿ ತೆತ್ತಿ ಬಲ್ಲೆ ಸರಿ ಮಲ್ಲೆ. ಹೇಮಕ್ಕ ಇತ್ತೇನೆ ಕೇನಾರ ಪೋಯರ್ ಅಂದ್ ವೈಫೈಗೆ ಏತುಂಡು. ಸರೋಜಕ್ಕ ದೂರ ಪೋಯರ್. ವೈಫೈ. ಫಸ್ಟ್ಗೆ 3 ಮಂತ್ ಫ್ರೀ ಬಂಡೇರು, ಅರ್ಲಕ್ಕೆ ಏನಾರ ಪೋಯರ್ ಅಂದ್. ಒಡೆ ಪೋಯರ ಗೊತ್ತುಜಿ ಮಾರ ಇತ್ತೆ ಚೆಕ್. ನಿಕ್ಲೆಗ್ ಎಡ್ಡೆ ಪನ್ನಿ, ಲೈವ್ ಮಲ್ಪುನಗ ಪೂರ ಬೋಡಾಪುಂಡು ಅತೆ ಪನೊಂದುಲ್ಲೆರ್ ಹೇಮಕ್ಕ. ಲೈವ್ ಗಂತ ನೆಟ್ವರ್ಕ್ ಜಾಸ್ತಿ ಅತ್ತ ಅಂಚ ಪಂಡ. ಅಂದ್ ಅಂದ್ ಅಂದ್. ಆ ಇರ್ ಅಂಚ ಪನ್ಯಾ? ಕಾಲ್ ಗಂಟೆಗ್ಲ ಉಂಡು, ಕಾಲ್ ಮೆಸೇಜ್ ಇಕ್ಕುರೆ ಉಂಡು. ನಿಕ್ಲೆಗ್ ಎಡ್ಡೆ, ಲೈವ್ ಮಲ್ಪುನಗ ಪೂರ ಬೋಡಾಪುಂಡತೆ. ಅಂದ್ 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 ಅಂದ್. ಬೊಕ್ಕ ತಿರ್ಗುಂಡ ಐಕ್ ಸರಿ. ಅಡಾರ್ಡ್ ಪಾಡೋಡು ಅಂಡೇರು ಏರೇ ಪಾಡ್ನು. ವೈಫೈಗ. ಸರೋಜಕ್ಕ ಮಂಗುಗೆಲ್ಲ ಅಡಾರ್ಡ್ ಪಾಡೋಡತ್ತೆ. ಇದು ಎಂಕೊಂಜಿ. ಬೊಕ್ಕ ಏರೆಗ್ ಅಡಾರ್ಡ್ ಪಾಡ್ನು? ಇದು ಎಂಕಿ ಬೇಡ ಕಾತೊಂದಿಪ್ಲ. ಬೊಕ್ಕ ತಿರ್ಗೊಂಡ ಐಕ್ ಸರಿ ಅಡಾರ್ಡ್ ಪಾಡೋಡು. ವೈಫೈ ಅಲ್ಪನೆ ಉಲ್ಲೇರತೆ ಕುಡದಾಯಗ ಅರೆಗ್ ವೈಪ್ ವೈಪ್ ಅಲ್ಪನೆ ಉಲ್ಲೇರತೆ ಕುಡದಾಯಗ ಅರೆಗ್ ಇರೆಗ್ ಪನಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ಆರ್ನ ಸಂಗತಿ ಲಂಚ ಇತ್ತೆ ಯಾನ್ ಏರ್ನ ಅಂದ್ಕೇನು ಹೇಮಕ 2000 ಒಪ್ಪು ಪನಂದುಲ್ಲೆರ್. 2000. ಆ ವೈಫೈ ಒಂದು ಅಂಡ ಉಂಡು ವೈಫೈ ಅವು ಬೊಕ್ಕೊಂಜಿಂಡತೆ ಅವು ಉಂಡು. ಉಂಡು. ಐಟ್ಲ ನೆಟ್ವರ್ಕ್ ತಿಕ್ಕುಜಿ. ತಿಕ್ಕುಜಿ ಅವುಲ ಎಂಕ್ಲ ಆತು ಟ್ರೈ ಟ್ರೈ. ಅವು 2500ದ ಅವು ಇತ್ತೆ ಬಂದೇ ಉಂಡು ಮಾರೆ ಪೊಕ್ಕಡೆ ವೇಸ್ಟ್ ಆಂಡ್ ಅವು. 2500 ಅಂದಿ ಇದು ಸತ್ಯ ಪನ್ನಿ ಮಂಡಿ ಆಗ ಪಣ್ಣನೆ ಗೊತ್ತು 2500 ಅಂದು. ಆ ಉಂಡು ಅವು ಜಿಯೋ ವೈಫೈ ಮಾರ್ರೆ. ಐಕ್ಲ ನೆಟ್ವರ್ಕ್ ತಿಕ್ಕುಜಿ ಎಂಕ್ಲೆಗ್. ಐಕ್ಲ ಅಂಚಪುರ ನೆಟ್ವರ್ಕ್ ತಿಕ್ಕುಜಿತ್ತೆ. ಯಾನ್ ಪನ್ನಿ ಅಂಡ ಇಲ್ಲ ಇತ್ತೆ ಪಾಡುವತ್ತೆ ನೆಟ್ವರ್ಕ್ ಪೋಯಿಪರ ಅವು ಅಂದಿನಿ. ಪಾಪ ಬೊಡ್ಚಿ ಮಂಗು ದಾನೆ ನೆರ್ಪುನಿ ಪನೊಂದುಲ್ಲೆರ್. ಪಾಪ ಬೊಡ್ಚಿ ಮಂಗುಗ್ ದಾನೆ ನೆರ್ಪುನಿಂದು. ಓಕೆ. ಬೊಕ ಅಡಾರ್ಡ್ ಏರೆ ಪಣ್ಣು ವೈಫೈಗ ನೆಟ್ವರ್ಕ್ ದಾದಂದೆ ಗೊತ್ತಾಪುಜಿ. ಹೇಮಕ್ಕ ಅಣ್ಣಗ್ 5000 ಕೊರ್ಲೆ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಹೇಮಕ್ಕ ಅಣ್ಣಗ್ 5000 ಕೊರ್ಲೆ ಪನೊಂದುಲ್ಲೆರ್. ಹೇಮಕ್ಕ ತುಲೆ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್. ಹೇಮಕ್ಕ ಉಲ್ಲಾರ ಎಂಕೊಂಜಿ 5000 ಕೊರೊಡ್ಗೆ ಸತೀಶ್ ಅಣ್ಣೆ ಬಂಡೇರ್. ಗೂಗಲ್ ಪೇ ಅಂತಾರಲ್ಲೇ. ಐನು ಇರ್ನ ಕೆಬಿಕ್ ಪಾಡ್ದು ತಿರ್ಗಲೆ ಒಯಿನ್ ಒಯಿನ್ ಹೇಮಕ್ಕ ಕೆಬಿಕ್ ಪಾಡ್ ತಿರ್ಗವುನು? 5000ಕ್ಕೆ. ನೆಟ್ವರ್ಕ್ ಪಾಡೋಡಾ ಅತ್ತ ಹೇಮಕ್ಕ ಪಂಡೇರ್. ಆ ಅವಿನ ಐನ್ ಅವಳು ಇತ್ತುನವೇನಾ ವೈಫೈನ್ ಐನ್ ಇರ್ನ ಕೆಬಿಕ್ ಪಾಡ್ ತಿರ್ಗಲೆ ಅವು ಕೆಬಿ ಕೋಡೆ ಪೋಪುಂಡು. ಇರೋಂಜಿ ಐಡಿಯಾ ಕೊರ್ಪರು ಮಾರ್ರೆ. 5000 ನೋಟ್ ಆವ? 5000ದ ನೋಟ್ಲ ಆಪುನವೇ. 5000ದ ನೋಟ್ಲ ಆಪುಂಡು 5000ದ ಚಿಲ್ಲರೆಲ ಆಪುಂಡು ಒಟ್ಟಾರೆ 5000 ಕೊರಿಯರ್ ದಾಂಡೀರು. ಚಿಲ್ಲರೆ ಕೊರ ಗೂಗಲ್ ಪೇ ಬಂತಾರನಲ್ಲ ಅಣ್ಣದ. ಆ ಅಂಚ ಪನ್ಯ ಸತೀಶ್ ಅಣ್ಣೆ ಹೇಮಕ್ಕ 5000 ಕೊರ್ಲೆ ಇಜ್ಜಿಂಡ ಎನ್ನ ಕಾಸು ಪೂರ ಖಾಲಿ ಮಲ್ಪೇರು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಐಕ್ ಆರ್ನ ಕಾಸು ಒರಿಯೊಡತ್ತ ಐಕ್ ಹೇಮಕ್ಕಡ 5000 ಎನ್ಯಾರು ಆರ್ನ ಮಂಡೆ ಎಡ್ಡೆಣ್ಣು ಅರಿಜಿನ ಆರ್ನ ಕಾಸು ಮುಗಿಪ್ಪು ಅತ್ತಾನು ಐಕ್ ಅಂಚ ಬನ್ನಿ. ಸತೀಶ್ ಅಣ್ಣನ 2 ಲಕ್ಷ ಉಂಡು ಐಟ್ 5000 ದೆಪ್ಪುಲೆ ಪನೊಂದುಲ್ಲೆರ್ ಹೇಮಕ್ಕ. ಅಯ್ಯೋ ದೇವ್ರೆ ಅವು ನಾಗೇಶ್ ಅಣ್ಣೆ ಕೊಡ್ತಿನ ಕಾಸು ಮಾರ್ರೆ ಯಾರ ಮದ್ಮೆಗುಂದು ಕೊರ್ತುನು. ಹೇಮಕ್ಕ ಈರ್ ಅವೇನ್ ಪೂರ ಇತ್ತೆ ಖರ್ಚು ಅವೇನಿತ್ತೆ ಇಪ್ಪಡ ಅವು ಕಾಸು ಬೊಕ್ಕ ಅವೇನ್ ನೆನ್ಪು ಮಲ್ಪೊಡ್ಚಿ ಪೊಕ್ಕಡೆ. ಅವು ಇತ್ತೆ ಎಂಕ್ ನೆನ್ಪುದಂತೆ ಒರಿದನು ಈ ರೀತಿ ಏಪಲ ನೆನ್ಪು ಮಲ್ತೊಂದು ಇತ್ತೆರಡ ಇಟ್ಟಿತ್ತೆ ಕಾಸು ಖಾಲಿ ಆಪುಂಡು ಅಂದು. ಇರ್ ದಾಯ ಅವೇನೇ ನೆನ್ಪು ಮಲ್ಪವರು. ಎಂಕ್ ಮದಿಮೆಗ್ ಕಮ್ಮಿ ಆಪುಂಡು ಹೇಮಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಿ ಯಾರ್ ನೆನ್ಪು ಮಲ್ಪುನು ಎಂಕ್ ಅವನ್ ನೆನ್ಪಿತ್ತುಜಿ ಇತ್ತೆ ಖರ್ಚು ಆಪುಂಡು ಅಂದ್ ಏಪಲ ಇಂಚನೆ ಪಂಡೇರ್ದ ಎಂಗ್ ಗೊತ್ತುಜಿ ಸತೀಶ್ ಅಣ್ಣ. ಬೊಕ್ಕ ಹೇಮಕ್ಕರ್ಡನೆ ಕೇನ್ಲೆ ಅರೆ ಕೊರೊಡಾವು. ದಯಾನಂದ ಬಂಗೇರ ಹಾಯ್ ಅಕ್ಕ ಪನೊಂದುಲ್ಲೆರ್. ಹಾಯ್ ಹಾಯ್ ಅಣ್ಣ ಎಂಚೆಲ್ಲ? ಹಾಯ್ ದಯಾನಂದ್ ಬ್ರದರ್ ಆರ್ ಫಸ್ಟ್ ಟೈಮ್ ಲೈವ್ ಬತ್ತಿನಿ. ಲೈವ್ ಸ್ವಾಗತ ದಯಾನಂದ್ ಬ್ರದರ್. ಎಂಚಲ್ಲಾರ್ ವನಸಾಂಡೆ ದಾದಾ ಸ್ಪೆಷಲ್? ಲೈವ್ ಒಂಜಿ ಲೈಕ್ ಕೊರ್ಲೆ ದಯಾನಂದ್ ಬ್ರದರ್. ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ಪುಲವಿ ಸ್ಕ್ರೀನ್ ಮಿತ್ತ ಲೈಕ್ ಬೂರ್ನಿಂಗ್ಲಿ. ನಿಗ್ಲೆಗ್ ಗಮ್ಮತ್ ಮಲ್ಪುನ ಬೊಡ್ಚ ಹೇಮಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬೋಡು ಬೋಡು ಬೋಡು. ಗಮ್ಮತ್ ಮಲ್ಪಡತ್ತೆ ಏಕ ಕಾಸುನ ಒಂಜಿ ಖರ್ಚು ಮಲ್ಪೊಡ್ಚಿ. ಈರುವರ ಮದಿಮೆ ಆಲೆ ಅಣ್ಣ ಬೇಗ ಪನೊಂದುಲ್ಲೆರ್ ಹೇಮಕ್ಕ. ಸತೀಶ್ ಅಣ್ಣ ಈರುವರ ಬೇಗ ಮದಿಮೆ ಆಲೆ ಅಣ್ಣ ಪನೊಂದುಲ್ಲೆರ್ ತುಲೆ ಹೇಮಕ್ಕ. ಯಾನ್ ಊರು ಏನೋ ಊರು ದಯಾನಂದ್ ಬ್ರದರ್ ಇರ್ ಕನ್ನಡನೇ ತುಳುವ ಇರ್ ತುಳುತಾರ್ ಇಪ್ಪೊಡು. ಎಂಕಲ್ನ ಊರು ಕಾರ್ಲ. ಕಾರ್ಕಳ ಕಾರ್ಲ ಕಾರ್ಲ ಕಾರ್ಲ. ಲೈಕ್ ಕೊರ್ ಜನ ಒಂಜಿ ಲೈಕ್ ಕೊರ್ಲವೇ ಬ್ರೋ. ಎಂಕ್ ಪೊನ್ನು ತುಲೆ ಪನೊಂದುಲ್ಲೆರ್ ಆರ್ ದಯಾನಂದ್ ಬ್ರದರ್. ಓ ಏರೆಗ್? ಏರೆಗ್ ಪೊನ್ನು ಮಾರ್ರೆ? ಆರೊಂಜಿ ಉಲ್ಲೆರ್ ಸತೀಶ್ ಅಣ್ಣೆ ಆರ್ಲ ನಾಡೊಂದುಲ್ಲೆರ್ ತೀರ್ಲ ಏರೆಗ್ ಪೊನ್ನು. ಹಿರಿಯಡ್ಕದಲ್ಪ ಕೊಂಡಾಡಿಗೆ ಅರ್ನ. ಪಿಲಿ ಹುಷಾರುಂಡು ಸತೀಶ್ ಅಣ್ಣ. ಪಿಲಿಕ್ಕು ಬಂಜಿ ಬೇನೆ ಉಂಡ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದ್ರೆ ಸತೀಶ್ ಅಣ್ಣ ಪಿಲಿ ಹುಷಾರುಂಡೆ, ಪಿಲಿಕ್ ಬಂಜಿ ಬೇನೆ ಉಂಡೆ. ಅದೇ ಸರೋಜಕ್ಕ ಕೇನೊಂದುಲ್ಲೆರ್. ಹೇಮಕ್ಕ ಪನೊಂದುಲ್ಲೆ ಒರಿಯಾಗೆ ಪೊನ್ನು ತಿಕ್ಕುಜಿ ಮುಲು ಪನೊಂದುಲ್ಲೆರ್. ಅಂದ್ ಅಂದ್ ಕೊಂಡಾಡಿದಲ್ಪಗೆ ಅವು ಸತೀಶ್ ಅಣ್ಣ ಗೊತ್ತಿಪ್ಪೊಡು. ಆರ್ ಹಿರಿಯಡ್ಕ ಕೈತಲ್ ಸತೀಶ್ ಅಣ್ಣೆ. ಪಿಲಿ ಹುಷಾರುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪಿಲಿ ಹುಷಾರುಂಡಿಗೆ ಬಂಜಿ ಬೇನೆ ಇಜ್ಜಿಗೆ ಅವೇ ಸರೋಜಕ್ಕ. ಬಂಜಿ ಬೇನೆ ಇಜ್ಜಿಗೆ ಪಿಲಿಕ್. ದಯಾನಂದ್ ಬ್ರದರ್ ಒಲ್ಪ ಪನೊಂದುಲ್ಲೆರ್. ಏರು ಒಲ್ಪ? ಸತೀಶ್ ಅಣ್ಣನಿಲ್ಲ. ಸತೀಶ್ ಅಣ್ಣನೆ ಯಾರು? ಸತೀಶ್ ಅಣ್ಣ ಓಲ್ಲಾರು? ಏರು ಇರು ಒಲ್ಪ ಒಲ್ಲಾರು? ಹಾಯ್ ಸತೀಶ್ ಬ್ರೋ ಪನೊಂದುಲ್ಲೆರ್ ದಯಾನಂದ್ ಬ್ರದರ್. ಸತೀಶ್ ಅಣ್ಣ ದಯಾನಂದ್ ಬ್ರದರ್ ಇರೆಗ್ ಹಾಯ್ ಪನೊಂದುಲ್ಲೆರ್ ಅವೇ. ಅರೆಗ್ಲೊಂಜಿ ಹಾಯ್ ಪಲ್ಲಿ. ಯಾನ್ ಜಾಲ್ಡುಲ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಲ್ಲೇ ಸತೀಶ್ ಅಣ್ಣ ಜಾಲ್ಡುಲ್ಲೆರ್ಗೆ. ಆರ್ ಇಲ್ಲಿ ಒಲ್ಪ. ಆರ್ನ ಇಲ್ಲ ಜಾಲ್ಡ್ಗೆ ಸತೀಶ್ ಅಣ್ಣನ. ಹಾಯ್ ಬ್ರೋ ಪಂಡೇರು ಸತೀಶ್ ಅಣ್ಣೆಲ್ಲ ದಯಾನಂದ್ ಬ್ರದರ್. ಅಯ್ಯೋ, ಆರ್ನ ಇಲ್ಲ ಒಲ್ಪ. ಅಲ್ಪನೆ ಉಪ್ಪುಲೆ ಪನೊಂದುಲ್ಲೆರ್ ದಯಾನಂದ್ ಬ್ರದರ್. ಕಾಮಿಡಿ. ಜಾಲ್ಡ್ ಪನೊಂದುಲ್ಲೆರ್. ಅಂದಂದ ಆರ್ ಜಾಲ್ಡ್ ಉಲ್ಲೆರಿ. ದಾನೆ ಗೊಡ್ಡೆ ಬೋಡಿಂಡ ಇರೆಗ್? ಗುಡ್ಡೆ ಬುಡಿ ನಂದು. ಅಂಚ ಪಂಡದ ಆಯ್ತೆ ಗುಡ್ಡೆ ಇಜ್ಜೇರ್ ಸರೋಜಕ್ಕ, ಪಿಲಿ ಉಂಡತ್ತೆ. ಗುಡ್ಡೆ ಕ್ಯಾನ್ಸಲ್. ಅಂಚ ಗುಡ್ಡೆ ಪೋಪುಜೆರಿತ್ತೆ. ಆ ಮುರಾನಿ ಯಾರು ಇತ್ತನೆ ಆಯ್ಕೆ ಗುಡ್ಡೆಡು ಪಿಲಿ ತಿಕ್ಕೋಡೊಂದು ಪಿಲಿ ನಾಡೊಂದು ಪೋತಿನಾರು. ಪಿಲಿ ತಿಕ್ಕಬೇಕೈತೆ ಗುಡ್ಡೆಡು ಇಜ್ಜೇರು, ಇಲ್ಲಡೆ ಎಲ್ಲೇರು. ಎನ್ನ ಪೆರ್ಡೂರು ಬ್ರದರ್ ಪನೊಂದುಲ್ಲೆರ್. ಪೆರ್ಡೂರು ಅವೇ ದಯಾನಂದ್ ಬ್ರದರ್ ಆರ್ನ ಪೆರ್ಡೂರು. ನವೀನಾಚಾರ್ಯ ಅಲ್ಪಯೆ ಊರು ನಿಕಲ್ನ, ಒಲ್ಪಯೆ ಊರು ನಿಕಲ್ನ? ಎಂಕಲ್ನ ಕಾರ್ಲಾಯೆ ನವೀನ್ ಬ್ರದರ್. ಕಾರ್ಲ ಕಾರ್ಲ ನವೀನ್ ಬ್ರದರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ. ಲೈಕ್ ಕೊರ್ಜರ್, ಒಂಜಿ ಲೈಕ್ ಕೊರ್ಲಿ. ಏರ್ ಪೂರ ಲೈಕ್ ಕೊರ್ತಿಜರ್ ಲೈವ್, ಒಂಜೊಂಜಿ ಲೈಕ್ ಕೊರ್ಲಿ. ಲೈವ್ಗ್ ಸ್ವಾಗತ ನವೀನ್ ಬ್ರದರ್. ಎಂಚೊಲ್ಲರು? ಅನಸಾಣೆ ದಾದಾ ಸ್ಪೆಷಲ್? ದಾನೆ ಉಲಾಯಿ ಲೆತ್ತುಜೆರ ಜಾಲ್ಡ್ ದಾನಿ ಕೇನಂದುಲ್ಲೆರ್ ದಯಾನಂದ್ ಬ್ರದರ್. ಉಲೈ ಲೆಯುದುಜೆರ. ಕೊಂಡಾಡಿ ಪೂರ ಬರ್ಪೆ ಯಾನ್ ಪನೊಂದುಲ್ಲೆರ್ ತುಲೆ. ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಕೊಂಡಾಡಿಗ್ ಯಾನ್ ಬರ್ಪೆ ಪನೊಂದುಲ್ಲೆರ್ ದಯಾನಂದ್ ಬ್ರದರ್. ಕೊಂಡಾಡಿಗ್ ಸತೀಶ್ ಅಣ್ಣೆ ಬರ್ಪೆರ್ಗೆ. ಪ್ರಜ್ಞಾ ಸಿಸ್ಟರ್ ಬತ್ತೆರ್, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಪ್ರಜ್ಞಾ ಸಿಸ್ಟರ್. ಆರ್ ಫಸ್ಟ್ ಟೈಮ್. ಲೈವ್ಗ್ ಸ್ವಾಗತ. ಇರ್ಲ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತೀನಿ, ಮಸ್ತ್ thanks ಲೈವ್ಗ್ ಬತ್ತಿನೈಕ್. ಒನಸಾಣೆ ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಲೆ, ಲೈವ್ ಒಂಜಿ ಲೈಕ್ ಕೊರ್ಲೆ. ದಯಾನಂದ್ ಬ್ರದರ್ ಹಾ ಪನೊಂದುಲ್ಲೆರ್. ಏರ್ ಪೂರ ಲೈವ್ ಲೈಕ್ ಕೊರ್ತಿಜರ್, ಲೈಕ್ ಕೊರ್ಲೆಪ್ಪ. ಸಂಡೆ ತಿಕ್ಲೆ ಸತೀಶ್ ಬ್ರದರ್ ಪನೊಂದುಲ್ಲೆರ್. ಎಲ್ಲಂಜಿ ಸಂಡೆ ತಿಕ್ಕೋಡಿಗೆ ಸತೀಶ್ ಬ್ರದರ್, ದಯಾನಂದ್ ಬ್ರದರ್ ಗವೆ. ಓಕೆ ಬ್ರೋ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪ್ರಕಾಶ್ ಬ್ರದರ್ ಬತ್ತೆರ್. ಹಾಯ್ ಪ್ರಕಾಶ್ ಅಣ್ಣ, ಎಂಚೊಲ್ಲರು? ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್? ಪ್ರಕಾಶ್ ಅಣ್ಣ ಲೈಕ್ ಕೊರ್ಲೆವಿ. ಪಾರ್ಟಿ ಉಂಡೆ ಬ್ರದರ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ದಯಾನಂದ್ ಬ್ರದರ್ ತಿಕ್ಕೋಡ್ ಬಂಡರತೆ ಪಾರ್ಟಿ ಉಂಡೆ ಕೇನೊಂದುಲ್ಲೆರ್. ಬ್ರದರ್ ಪೊನ್ನು ತೂಲೆ ಪುಣ್ಯ ಬರ್ಪುಂಡು ಪನೊಂದುಲ್ಲೆರ್. ಓಕೆ ಓಕೆ ದಯಾನಂದ್ ಬ್ರದರ್, ಪೊನ್ನು ತೂಕವೇ. ಸತೀಶ್ ಅಣ್ಣೆಲ್ಲ ಪನೊಂದುಲ್ಲೆರ್ ಪೊನ್ನು ತೂವರ. ನಮನ ಅಕ್ಕನಗ್ಲೋಡೆ ಪೋಯೆರ ಗೊತ್ತುಜಿ ಮಾರ್ರೆ, ಪೂರ ಪೋಯೆರ ಅಂದ್ ಮಾರ್ರೆ. ಅಗಲ ಪೂರ ಪಂತೇರ್ ಪೊನ್ನು ತೂವರ ಅಂದ್ ತೂಲೆ ಅಂದ್. ಅಗ್ಲಿ ತೋರಿಲ್ಲ ಮನೆ ಪೂಜೆರು. ರಡ್ಡ್ ಅಕ್ಕನಗ್ಲು ಬೈದೆರ್, ನನ ರಡ್ಡ್ ರಡ್ಡ್ ಮೂಜಿ ಜನ ಅಕ್ಕನ ನನ. ಕೊಂಡಾಡಿ ಟೆಂಪಲ್ ದಲ್ಪನ ಇರ್ನ ಕೇನೊಂದುಲ್ಲೆರ್ ದಯಾನಂದ್ ಬ್ರದರ್. ಇರ್ನ ಕೊಂಡಾಡಿ ಟೆಂಪಲ್ ದಲ್ಪನ ಎಂದ್ ಸತೀಶ್ ಅಣ್ಣ ಕೇನೊಂದುಲ್ಲೆರ್. ವನಸಾಂಡ್ ಕಜಿಪು ಬಸಾಲೆ ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ. ಅಂದೇ ಪ್ರಕಾಶ್ ಅಣ್ಣ, ಬಸಾಲೆನ ಇರೆಗ್? ಬೇಲೆ ಪೋತಾರ ಪ್ರಕಾಶ್ ಅಣ್ಣ? ಕಾಕಾಜಿ ಪೂರ ಕೊರ್ದ ಆಂಡೆ. ದೇವೆರ್ ಎಡ್ಡೆ ಮಲ್ಪೆರ್ ಪನೊಂದುಲ್ಲೆರ್ ದಯಾನಂದ್ ಬ್ರದರ್. ಅಂದ್ ಅಂದ್ ಹಾ ಪನೊಂದು ಅಂದ್ಗೆ ಕೊಂಡಾಡಿ ಟೆಂಪಲ್ ದಲ್ಪಗೆ ಸತೀಶ್ ಅಣ್ಣ. ನವೀನ್ ಬ್ರದರ್ ಒಲ್ಲೆರ್? ಮಾಲಿಂಗೇಶ್ವರ ದೇವಸ್ಥಾನದಲ್ಪ ಅಲ್ಲೇ ಸತೀಶ್ ಅಣ್ಣ, ಮಾಲಿಂಗೇಶ್ವರ ದೇವಸ್ಥಾನದಲ್ಪಗೆ. ಹೇಮಕ್ಕ ದೂರ ಪೋಯೆರ್, ಸರೋಜಕ್ಕ ದೂರ ಪೋಯೆರ್, ಶುಭಕ್ಕ ಪೋಯೆರ್ ಅಂದು ಪನೊಂದುಲ್ಲೆರ್. ಒಂಜಿ ಅಕ್ಕನಗಳು ಪೋಯೆರ್, ರಡ್ಡ್ ಅಕ್ಕನಗಳು, ರಡ್ಡ್, ಮೂಜಿ, ನಾಲ್ ಅಕ್ಕನಗಳು ಬರೋಲ್ಲೆರ್, ನಲ್ಲ ನಾಲೈನ್ ಅಕ್ಕನಗಳು. ನವೀನ್ ಬ್ರದರ್ ಪನೊಂದುಲ್ಲೆರ್, ಎಂಕಲ್ನ ಒನಸ್ ಪತ್ತೊಂಜಿ ಅರೆಕ್ ಆಪುಂಡಿಯೇ ಪನೊಂದುಲ್ಲೆ. ಹೌದಾನೆ ನವೀನ್ ಬ್ರದರ್? ಆತ್ ಲೇಟ್? ಓ. ಪತ್ತೊಂಜಿ ಅರೆಕ್ ಒನಸ್ ಮಲ್ಪುನ? ದಾದ ಬೇಲೆಡ್ ಉಲ್ಲಾರ ಇತ್ತೆ? ಬೇಲೆ ಮಲ್ತೊಂದುಲ್ಲಾರ ಏರ್? ದಯಾನಂದ್ ಬ್ರದರ್ ಪಿದಾರ್ನೆ ಬಾಯ್ ಪನೊಂದುಲ್ಲೆರ್. ಓಕೆ ಓಕೆ ದಯಾನಂದ್ ಬ್ರದರ್, ಇತ್ ಪೊರ್ತುಗ್ ಲೈವ್ ಬತ್ತರ, ಮಸ್ತ್ thanks ಇರೆಗ್. ಫಸ್ಟ್ ಟೈಮ್ ಬರ್ತದೆ ಸಪೋರ್ಟ್. ಫಸ್ಟ್ ಟೈಮ್ ಬರ್ತದೆ, ಎಂಕ್ಲೆನ್ ಸಪೋರ್ಟ್ ಮಲ್ತಾರ, ಮಸ್ತ್ thanks Dayanand brother. ಅಣ್ಣ ಒನಸ್ ಆಂಡಕ್ಕೆ ನಂದುಲ್ಲೆರ್. ಒನಸ್ ಆಂಡ್ ದಯಾನಂದ್ ಬ್ರದರ್, ಒನಸ್ ಆಂಡ್. ಹಂ ಬೇಲೆ ಇತ್ತುಂಡು ಕಾಕಾಜಿ ಕೊರ್ದು ಆತಿಜಿ, ನನಲ ಉಂಡು ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ. ಅಂದೇ ಪ್ರಕಾಶ್ ಅಣ್ಣ, ನನಲ ಕೊರ್ರು, ನನ ದಿನ ಇಜ್ಜತೆ ಜಾಸ್ತಿ. ನನ್ನ ದಿನ ಬತ್ ಬರೋಂದುಂಡು, ಮುಟ್ಟ ಮುಟ್ಟ ಬರೋಂದುಂಡು. ಹಾಯ್ ಸರೋಜಕ್ಕ, ಹಾಯ್ ಹೇಮಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಕ್ಲೆ ಏರ್ಲ ಇಜ್ಜೇರಿಯೇ ಸತೀಶ್ ಅಣ್ಣ, ಪೂರ ಪನಂದೆ ಪೋಯೆರ್. ದಿನಾಲ ಬಲೆ ಬ್ರದರ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ದಿನಾಲ ಬಲೆ ಪಂಡೇರ್ ಸತೀಶ್ ಅಣ್ಣೆ ದಯಾನಂದ್ ಬ್ರದರ್. ಸರೋಜಕ್ಕ ಪೊನ್ನು ತೂವರೆ, ಪೊನ್ನು ತೂವರೆ ಪುದರ್ ಪೂರ ಪೋಯೆರ್. ಪೊನ್ನು ತೂವರೆ ಪೂರ ಪೋಯೆರಾ? ಪೂರ ಪೊನ್ನು ತೂವರೆ ಪೋಯೆರಾ ಪನಂದೇನೆ. ನಮ್ಮ ಊರುದಗ್ಲೆಗ್ ಸಪೋರ್ಟ್ ಮಲ್ಪೆ, ಫುಲ್ ಸಪೋರ್ಟ್ ಪನೊಂದುಲ್ಲೆರ್ ದಯಾನಂದ್ ಬ್ರದರ್. ಓಕೆ ಓಕೆ, ಮಸ್ತ್ thanks Dayanand brother. ಎಂಕ್ಲ ಚಾನೆಲ್ಗ್ಲ ಕನೆಕ್ಟ್ ಆತಿಜ, ಎರಡು ಚಾನೆಲ್ಗ್ಲ ಕನೆಕ್ಟ್ ಆಲೆ ಯಾನ್ ಪನೊಂದುಲ್ಲೆರ್ ದಯಾನಂದ್ ಬ್ರದರ್. ಸತೀಶ್ ಅಣ್ಣ ಲೈಕ್. ಸರೋಜಕ್ಕ ಉಲ್ಲೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್. ಯಾನ್ ಏನಮ್ಮೆ? ಯಾನ್ ಬೇಲೆ ಬಿ ಸಿ ರೋಡ್. ಓ ಓ. ವಾರೊಗು ಒರ ಬರ್ಪೆ ದಯಾನಂದ್ ಬ್ರದರ್. ಈ ಬಿ ಸಿ ರೋಡ್ ಇಪ್ಪುನೆ, ವಾರೊಗು ಒರ ಬರ್ಪುನೆ ಊರುಗು. ಓಕೆ ಓಕೆ, ಅಂಚನಾ? ವಾರಗೊರ ಇಲ್ಲಾಗ ಬರ್ಪುನೆ. ಈರ್ ಬೋಡಿ ಎಂಕ್ಲೆಗ್ ಸರೋಜಕ್ಕ ಪೊನ್ನು ತೂವರೆಗ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಂದ್ರೆ ಸರೋಜಕ್ಕ ದೂರ ಪೋಯೆರ್. ಆರ್ ಪೊನ್ನು ತೂಪುಜೆರ್ ಅಂದಾನ ಲತೆ ಸತೀಶ್ ಅಣ್ಣ. ಪೊನ್ನು ತೂಪುಜೆರ್ ಅತೆ ಯಾವು ಪನೊಂದುಲ್ಲೆರ್. ತೂಕ ತೂಕ ದಯಾನಂದ್ ಬ್ರದರ್, ಪೊನ್ನು ತೂಕಯಿ. ಪ್ರಕಾಶ್ ಅಣ್ಣೆ ಕೋಡೆ ಲೈವ್ಗ್ ಬನ್ನಗ ಕಟ್ಟ ಆಂಡ್ ಅಂದ್. ಪ್ರಕಾಶ್ ಅಣ್ಣ, ನೆಟ್ವರ್ಕ್ ಇಜ್ಜಿ ಕರೆಕ್ಟ್. ಪ್ರಕಾಶ್ ಅಣ್ಣ, ನೆಟ್ವರ್ಕ್ ಇಜ್ಜಿ ಕರೆಕ್ಟ್, ಅಂಚ ಲೈವ್ ಕೋಡೆ ಆಯ್ಜಿ. ಇರ್ ಬತ್ತಿತ್ತಾರ ತುಯ್ಯಾನ್ ಕಮೆಂಟ್ ತುಯ್ಯೆ. ಚಳಿ ಉಂಡಿಯೆ ಊರುಡು ಪನೊಂದುಲ್ಲೆರ್ ನವೀನ್ ಅಣ್ಣೆ. ಅಂದ್ ನವೀನ್ ಅಣ್ಣ, ಬಾರಿ ಚಳಿ ಉಂಡಿತ್ತೆ ಕೋಡೆ, ಇನಿ ಪೂರ ಮಸ್ತ್ ಚಳಿ, ಚಳಿ ಜೋರುಂಡು. ಸತೀಶ್ ಅಣ್ಣಗ್ ಪೊನ್ನು ತೂಕ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದನ್ ಸತೀಶ್ ಅಣ್ಣ, ಪೊನ್ನು ತೂಕ ಅಂದ್. ಸೋಮವಾರ ಕಾಂಡೆ ಪೋಪೆ, ಸಂಡೇ ಬರ್ಪಿನಿ ಅಂದೆ ದಯಾನಂದ್ ಬ್ರದರ್. ದಯಾನಂದ್ ಬ್ರದರ್ ಬಾಯ್ ಪನ. ಓಕೆ ಓಕೆ ದಯಾನಂದ್ ಬ್ರದರ್, ಬಾಯ್. ಮಸ್ತ್ thanks live ಬತ್ತಿನೈಕ್. ಎಂಕ್ಲೆಗ್ ಪ್ರಾಯ ಆಪುಂಡು, ಎಂಕ್ಲೆಗ್ ಪ್ರಾಯ ಆಪುಂಡು ಅಂದ್ ನಿಕುಲು ಪೊನ್ನು ತೂನಾಗ ಅಂದ್ಯ ಸತೀಶ್ ಅಣ್ಣ. ಹೇಮಕ್ಕ ಗುಡ್ ನೈಟ್ ಬಾಯ್ ಬಂದ. ಸಂಗಮೇಶ್ ಬ್ರದರ್ ಬತ್ತೆರ್. ಮೆಚ್ಚುಗೆ ಕೊಟ್ಟಾಗಿದೆ ಸಹೋದರ ಸಹೋದರಿ. ಬಾರಿ ಅಪರೂಪ ಹಂಗಾದ್ರೆ. ಏಳು ಲೈಕ್. ಓಕೆ, thank you Sangamesh ಅಣ್ಣ. ಆಂಡ ಎಡ್ಡೆನ ಆಯ್ಜಿಂಡ ಎಡ್ಡೆನ ಪನೊಂದುಲ್ಲೆರ್ ದಯಾನಂದ್ ಬ್ರದರ್. ದಾದನ ಗೊತ್ತುಜ್ಜಿ ಸತೀಶನಡಕ್ಕೆ ಏನ್ಲೆ ದಯಾನಂದ್ ಬ್ರದರ್, ಆರ್ ಪನ್ಪೆರ್ ಆಂಡ ಎಡ್ಡೆನ ಆಯ್ಜಿಂಡ ಎಡ್ಡೆನ ಅಂದ್. ಸವಿತಕ್ಕ ಬತ್ತೆರ್. ಹಾಯ್ ಅಕ್ಕ ಅಣ್ಣ, ಎಂಚ ಉಲ್ಲಾರ್? ಒನಸಾಂಡೆ ಲೈಕ್ ಕೊರಿಯೆ ಪನೊಂದುಲ್ಲೆರ್ ಸವಿತಕ್ಕ. ಓಕೆ ಓಕೆ ಸವಿತಕ್ಕ, ಎಂಕ್ಲು ಹುಷಾರುಲ್ಲ, ಇರ್ ಎಂಚ ಉಲ್ಲಾರ್? ಲೈವ್ ಸ್ವಾಗತ. ಇರ್ನ ಒನಸಾಂಡೆ ದಾದಾ ಸ್ಪೆಷಲ್? ನಮಸ್ಕಾರಗಳು ಸಹೋದರ, ಹೇಗಿದ್ದೀರಾ? ಊಟ ಮಾಡಿದ್ರಾ? ಊಟ ಆಯ್ತು ಸಂಗಮೇಶ್ ಬ್ರದರ್. ನೀವು ಎಲ್ಲಿ ಹೋಗಿದ್ದೀರಿ ಸಂಗಮೇಶ್ ಬ್ರದರ್? ಬಾರಿ ಅಪರೂಪ ಆಗಿದ್ದಾರೆ ಆಗ. ತುಂಬಾ ದಿವಸ ಆಯ್ತು ನೀವು ಬರದೆ. ಸೂಪರ್ ಲೈವ್, thank you Sangamesh ಅಣ್ಣ. ಸುಂದರವಾದ ನೇರ ಪ್ರಸಾರ, thank you thank you. ಬನ್ನಿ ಬನ್ನಿ ಗೆಳೆಯರೇ, ಮಾತನಾಡುವ, ಮುದ್ದು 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 ಮುದ್ದಾಗಿ ಮುತ್ತಿನಂತ ನಾಲ್ಕು ಮಾತು ಮಾತಾಡುವ, ಬನ್ನಿ ಬನ್ನಿ ಗೆಳೆಯರೇ ಪನೊಂದುಲ್ಲೆರ್ ಸಂಗಮೇಶ್ ಅಣ್ಣೆ. ಮದ್ಮೆ ಇರೆಗ್ ಮದಿಮೆ ಆತುಜ ಕೇನೊಂದುಲ್ಲೆರ್ ದಯಾನಂದ್ ಬ್ರದರ್. ಎಂಕ್ ಒಂಜೆ ಆತುಂಡಿ ದಯಾನಂದ್ ಅಣ್ಣ, ಒಂಜೆ ಆತುಂಡು. ಒಂಜೊಂಜಿ ಮೆಂಟಲ್. ಆ ನಾಗೇಶನ್ನೇ ಬತ್ತೀರಿ. ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, ಜೈ ಶ್ರೀಕೃಷ್ಣ ಪನಂದುಲೇರ್ ನಾಗೇಶನ್ನೇ. ಬಲೆ ಬಲೆ ನಾಗೇಶನ್ನ, ಸ್ವಾಗತ ಲೈವ್ಗು ನಾಗೇಶನ್ನ. ಎಂಚ ಉಲ್ಲರ್? ಒನಸಣ್ಣೆ ದಾದ ಸ್ಪೆಷಲ್? ಸತೀಶನ್ನೇ, ಮದಿಮೆ ಕಿರಿಕಿರಿ, ಜಾಲ್ಡ್ ಕುಲ್ಲೆರೆಗ್ ಇಜ್ಜಿ, ಗುಡ್ಡೆಡ್ ಕುಲ್ಲೆರೆಗ್ ಇಜ್ಜಿ ಪನಂದುಲೇರ್ ಸತೀಶನ್ನೇ. ಅಂದ ಅಂದ ಅಂದ, ಜಾಲ್ಡ್ ಕುಲ್ಲರ್ ಎಜ್ಜಿ, ಗುಡ್ಡೆಡ್ ಕುಲ್ಲರ್ ಎಜ್ಜಿ ಪನಂದುಲ್ಲೇರು ಸತೀಶನ್ನೇ. ತುಲೆ ಸತೀಶನ್ನ, ದಯಾನಂದ್ ಬ್ರದರ್ ಪಂಡೇರ್ ಕೆನ್ನೆ ತುಲೆ ಆನ್ಸರ್ ತುಲೆ ಸತೀಶಣ್ಣನ. ಮದಿಮೆ ಅಂಡ ಕಿರಿ ಕಿರಿ, ಜಾಲ್ಡ್ ಕುಲ್ಲರ್ಲೆ ಎಜ್ಜಿ, ಗುಡ್ಡೆಡ್ ಕುಲ್ಲರ್ಲೆ ಎಜ್ಜಿ, ಇಲ್ಲಾಡ್ ಕುಲ್ಲರ್ಲೆ ಎಜ್ಜಿ. ನೀವು ಏನು ಕೇಳಬೇಡಿ, ನಾವು ಏನು ಹೇಳಲ್ಲ. ಒಟ್ಟಿನಲ್ಲಿ ಬಂದಿದ್ದೀನಲ್ಲ ಸಹೋದರ, ನಮಗೂ ಹಾಗೆ ತವಕ ಇರುತ್ತದೆ. ಯಾಕೆ ಹೋಗಲಿಲ್ಲ ಸಹೋದರನ ನೇರ ಪ್ರಸಾರಕ್ಕೆ ಅಂತ. Okay okay Sangamesh brother, okay okay. ನಾನು ಕೇಳುದಿಲ್ಲ, ನಿಮ್ಮದೇನೋ ಪ್ರಾಬ್ಲಮ್ ಇರಬೇಕು. ಓಕೆ ಓಕೆ, ಸರಿ. ಇವತ್ತು ಬಂದಿದ್ದೀರಲ್ಲ, ತುಂಬ ಧನ್ಯವಾದಗಳು ಸಂಗಮೇಶ್ ಬ್ರದರ್. Thank you ಲೈವ್ಗೆ ಬಂದದ್ದಕ್ಕೆ. ಇರೆಗ್ ಗೊತ್ತಾಪು ಜಾಕೆ ಏನಂದುಲ್ಲೇರ್ ದಯಾನಂದ್ ಬ್ರದರ್. ಎಂಕ್ ಗೊತ್ತಾಪುಂಡಿಯೆ, ಪೂರ ಗೊತ್ತಾಂಡು. ದಯಾನಂದನ್ನ ಮದಿಮೆ ಆದುಂಡತ್ತೆ, ಪೂರ ಗೊತ್ತಾಂಡು. ಹೆಂಡತಿ ಚೆನ್ನಾಗಿ ಅಡುಗೆ ಮಾಡ್ತಾಳೋ ಅವರ ಜೀವನ ಸುಖ ಸುಗ್ಗಿ. ಯಾರ ಹೆಂಡತಿ ಚೆನ್ನಾಗಿ ಅಡುಗೆ ಮಾಡೋದಿಲ್ವೋ ಅವರ ಜೀವನ ಮ್ಯಾಗಿ. ಯಾರ ಹೆಂಡತಿಗೆ ಅಡುಗೆನೇ ಮಾಡೋಕೆ ಬರೋದಿಲ್ವೋ ಅವರ ಜೀವನ ಸ್ವಿಗ್ಮಿ. ಕರೆಕ್ಟ್ ಬಂಡೇರ. ಓಹೋ, ಸೂಪರ್ ಸೂಪರ್. ಕರೆಕ್ಟ್ ಪಾಯಿಂಟ್ ಆತ. Super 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 Sangamesh brother, super super. ಯಾರ ಹೆಂಡತಿ ಚೆನ್ನಾಗಿ ಅಡುಗೆ ಮಾಡ್ತಾಳೋ ಅವರ ಜೀವನ ಸುಖ ಸುಗ್ಗಿ. ಒಂದು ಯಾರ ಹೆಂಡತಿ ಚೆನ್ನಾಗಿ ಅಡುಗೆ ಮಾಡೋದಿಲ್ಲ ಅವರ ಜೀವನ ಮ್ಯಾಗಿ. ಒಂದು ಯಾರ ಹೆಂಡತಿಗೆ ಅಡುಗೆನೇ ಮಾಡೋಕೆ ಬರೋದಿಲ್ಲೋ ಅವರ ಜೀವನ ಸ್ವಿಗ್ಗಿ. ಅವು ಏನು ಸ್ವಿಗ್ಗಿ, ನಾವು ಪಾರ್ಸೆಲ್ ಉಂಡತ್ತ ಅವು ಪಾರ್ಸೆಲ್ ಸ್ವಿಗ್ಗಿ. ಅವರ ಬಲ್ಲಿಯಾಕೇನಂದುಲ್ಲೇರು ದಯಾನಂದನ್ನೇ. ಆಲೆ ಆಲೆ ದಯಾನಂದನ್ನೇ, ಒಂಜಿ ಆವಲಿಯ ತೊಂದರೆ ಇಜ್ಜಿ. ಪಕ್ಕಡೆ. ಒಂಜಿ ಮದಿಮೆ ಆಂಡ ರಡ್ಡು ಮದಿಮೆ ಆಂಡ್ ಕಿರಿ ಕಿರಿ ಇಜ್ಜಿ ಪನೊಂದುಲ್ಲೆರ್. ಒಂಜಿ ಮದಿಮೆ ಆಂಡ ರಡ್ಡು ಮದಿಮೆ ಆಂಡ ಕಿರಿ ಕಿರಿ ಇಜ್ಜಿಗೆ. ಒಂಜಿ ಮದಿಮೆ ಆಂಡ ಕಿರಿ ಕಿರಿಗೆ, ರಡ್ಡು ಮದಿಮೆ ಆಂಡ ಕಿರಿ ಕಿರಿ ಇಜ್ಜಿ ಪನೊಂದುಲ್ಲೆರ್ ನಾಗೇಶನ್ನೇ. ಹಾಯ್ ಸತೀಶಣ್ಣ ಪನೊಂದುಲ್ಲೆರ್ ನಾಗೇಶನ್ನೆಲ್ಲ. ಬೊಕ ಎಂಕಲ್ನ ಹಣೆ ಬರಡು ದಾದ ಬರೆದುಂಡು ಅಂಚ ಆಪುಂಡು ಮದಿಮೆ ಆಯ್ ಬೊಕ್ಕ ಪನೊಂದುಲ್ಲೆರ್ ಸತೀಶನ್ನೇ. ಅವು ಒಂದೇ ಸತೀಶಣ್ಣ. ಕರೆಕ್ಟ್ ಬಂಡೇರ ಪನರ ಪುಜ್ಜಿ. ಹನೆಟ್ಟೋರ ಬೇಗ ಲಾಯಕ್ದ ಕುಂಟುಡು ಒರೆಸೋಡು ಸತೀಶಣ್ಣ ಹಣೆ ಬರ. ಅಪಗ ಒಚ್ಚಿದು ಹೋಪುಂಡು ಅವು. ಬೊಕ್ಕ ಮದಿಮೆ ಆವಡು. ಬೊಕ್ಕ ದಾದ ಪನ್ಪುನತೆ ಸತೀಶಣ್ಣ? ಅಂಚನೆ ನಮನ ಹಣೆ ಬರ ಟೆಂಚ್ ಉಂಟು, ಅಂಚ ಆಪುಂಡು. ದಾದ ಮಲ್ಪುನತೆ ಸತೀಶಣ್ಣ? ಪೂಜೆರಿ ಕೆಲದ. ಯಾನ್ ಪಕ್ಕಡೆ ಕಾಮಿಡಿ ಪನ್ಯ, ಬೇಜಾರು ಮಲ್ಪೊಡ್ಚಿ. ನಮ್ಮದು ಎರಡು ಮದುವೆ ಸಹೋದರ, ತುಂಬಾ ಕಿರಿಕಿರಿ. ಒಂದು ತಪ್ಪುತ್ತಲೇ ಒಂದು ಒಂದು ತಪ್ಪುತ್ತಲೇ ಇನ್ನೊಂದು. ಹೌದಾ ಸಂಗಮೇಶಣ್ಣ? ಏನು ಮಾಡೋದಲ್ವಾ? ಒಂದಾಗದಿದ್ರೆ ಒಂದು ಆಗಿಲ್ಲ, ಒಂದಾದ್ರೆ ಇನ್ನೊಂದು ಆಗ್ಬೇಕಂತ ಆಗ್ತದೆ. ಹೌದಾ? ನಂಗೆ ಗೊತ್ತಿಲ್ಲ ಹೇಳಿದ್ದು. ಸತೀಶಣ್ಣಾಗ್ಲ ತೆಲ್ಕೆ ಹೊತ್ತು. ಅಂದಪ್ಪ ಅಂದು. ಮಾಂತಿರ್ಲ ಒಂಜೆಲ ಪೂಜೇರಿ ಕೊರಿಯರಿ ಒಂಜೊಂಜಿ ಇಪ್ಪೆರೆ ದಾದ ಬಂತೀನಿ. ಸಂಗಮೇಶಣ್ಣ, ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್ ನಿಮ್ಗೆ? ನಾಗೇಶಣ್ಣ ಬೇರಿನಿ ಮಾಲ್ ಬಚ್ಚಂಗಾಯಿ ಪೂರ ಕಡಪುಡ್ದೇರಿನಿಲ್ಲ. ನಾಲ್ಕು ಜನ ಐಡುಲ್ಲೇರು. ನಾಗೇಶಣ್ಣ ಹೊನಸಾಂಡ ದಾದಾ ಸ್ಪೆಷಲ್ ನಾಗೇಶಣ್ಣಗ್? ದಯಾನಂದ ಹೊನಸಾಂಡ ಇರ್ನ ಆರ್ನ ಗೊತ್ತುಜ್ಜಿ, ದಾಲ ಪಂಡಿಜೇರು. ನಾಗೇಶಣ್ಣ, ಸತೀಶಣ್ಣ ಕಿರಿಕಿರಿ ಇಜ್ಜಿ ಪನೊಂದುಲ್ಲೆರ್. ಅಂದಿಯೇ ಸತೀಶಣ್ಣ, ಕಿರಿಕಿರಿ ಇಜ್ಜಿ, ಮದಿಮೆ ಆಲೆ ಮಾರೇರು. ನನಗೆ ಇಬ್ಬರು ಹೆಂಡರು ಸಹೋದರ ಸತ್ಯ ಪನೊಂದುಲ್ಲೆರ್. ಹೌದಾ ಸಂಗಮೇಶಣ್ಣ? ನಿಮ್ಗೆ ಇಬ್ಬರು ಹೆಂಡತಿಯಾರಾ? ಓ, ಹಾಗೆ ಹಾಗೆ, ನೀವು ಹೇಳಿದ ಹಾಗೆ ಅಲ್ವಾ? ಹೌದೌದು. ರಡ್ಡು ಮದಿಮೆ ಆಯರೆಗ್ ಬಲ್ಲಿ, ಮೂಜಿ ಆಂಡ ಮಲ್ಲೆಜ್ಜಿ ಪನೊಂದುಲ್ಲೆ ಸತೀಶಣ್ಣ. ಅಲ್ಲ, ಸಂಗಮೇಶಣ್ಣಗೆ ರಡ್ಡು ಮದಿಮೆಗೆ ರಡ್ಡು ಬುಡೆದಿಯಾರ್ಲಿಗೆ ಆರ್ ಸತೀಶಣ್ಣೆ ಪನೊಂದುಲ್ಲೆ, ರಡ್ಡು ಮದಿಮೆ ಅವರ ಬಲ್ಲಿಗೆ, ಮೂಜಿ ಆಂಡ ಮಲ್ಲೆಜ್ಜಿಗೆ. ಎಂಚಿನ ಗಲಾಟೆ? ಅವಂದು ಸತೀಶಣ್ಣ ಮೂಜಿ ಆವಡು ಆಯ್ ಬೊಕ್ಕ. ಸಂಗಮೇಶಣ್ಣ, ಊಟ ಮಾಡ್ತಾ ಇದ್ದೇನೆ ಸಹೋದರ ಅಂತ ಹೇಳ್ತಿದ್ದಾರೆ. ಹೌದಾ? ಊಟ ಮಾಡಿ ಮಾಡಿ. ಎಟ್ಟಿ 90 ಲಾಯ್ಕ್ ಆಪುಂಡು. ಎಟ್ಟಿದ ಚಟ್ನಿಲ 90ಲ ಬೋಡು ಎದುರು. ಮತ್ತೆ ನಾಗೇಶ್ ಅಣ್ಣ, ಸೂಪರ್ ಆಪುಂಡು. ಸತೀಶಣ್ಣ ಬೋಡ ಎಟ್ಟಿದ ಚಟ್ನಿಲ 90ಲ. ಅದು ದೂರ ಪೋಯರು. ಆ ಉಲ್ಲೇರ. ಇಲ್ಲ ಕೈತಲ್ಲ ಮಾತ ಆವೊಂದುಂಡು ಐಕ್ ಜನ ಬೊಡ್ಚನನ. ನೀನು ಇಲ್ಲ ಕೈತಲ್ ದಾದಾ ಒಂದುಂಡು ಸತೀಶನ್ನ. ಶಾಲೆ ಆವೊಂದುಂಡು, ಶಾಲೆ ಆವೊಂದುಂಡು ಅಂದಿ. ಇಲ್ಲ ಕೈತಲ್ ಮಾತ ಆವೊಂದುಂಡು ಐಕ್ ಜನ ಬೊಡ್ಚ ನನ ಪನೊಂದುಲ್ಲೆ. ಶಾಲೆ ಆವೊಂದುಂಡು. ದಾದಾ ಒಂದುಂಡು ಮರಿಲ್ಲ ಕೈತಲ್. ಶಾಲೆ ಆಟೊಂದುಲ್ಲೆ. ಸತೀಶಣ್ಣ ಇಲ್ಲ ಕೈತಲ್ ಶಾಲೆ ಕಟ್ಟೊಂದುಲ್ಲ ರೀ ಬೇಗ ಮದಿಮೆ ಆದ್ ಜೋಕುಲು ಮಲ್ಪೊಡೊಂದುಲ್ಲರ ಇಂಚ. ಮೂಜಾದ. ಆರ್ಬಕ ದಾದಂದ್ ಪನ್ನಿಜೆರ್ ಇಲ್ಲ ಕೈತಲ್ ಮಾತ ಆವೊಂದುಂಡು ಐಕ್ ಜನ ಬೊಡ್ಚ ನನ ಪನೊಂದುಲ್ಲೆರ್. ದಾಲ ಇಜ್ಜಿ ಕೆಪ್ಪು ಮುಪ್ಪಾಂಡು. ಓ ದೇವ್ರೆ ಸತೀಶಣ್ಣ, ದಾಲ ಇಜ್ಜಿಗೆ ಕೆಪ್ಪು ಮುಪ್ಪಾಂಡಿಗೆ ಸತೀಶ್ ಅಣ್ಣ. ನಾಗೇಶ್ ಅಣ್ಣಗ್ಲ ಬಾರಿ ತೆಲ್ಕೆ ಆತುಂತುಲೆ. ಆತ ಆರ್ ಪನ್ಯ ಕಮೆಂಟ್ ತೂನಗ ಅಂಚನೆ ಎನ್ನೋಡು ನಾಗೇಶ್ ಅಣ್ಣ ತುಲೆ ಇಲ್ಲ ಕೈತಲ್ ಮಾತ ಆವೊಂದುಂಡು ಐಕ್ ಜನ ಬೊಡ್ಚ ನನ ಪನೊಂದುಲ್ಲೆರ್. ಯಾನ್ ಎನ್ನಿನಿ ಅಂಚ ಇಲ್ಲ ಕೈತಲ್ ಶಾಲೆ ಆವೊಂದುಂಡು, ಶಾಲೆಗ್ ನನ ಜೋಕುಲು ಬೋಡತ್ತೆ ಅಂಚ ಒಂಜಿ ಬೇಗ ಬೇಗ ಮದಿಮೆ ಆದ್ ಜೋಕುಲು ಮಲ್ಪುನ ಅಂದ್ ಲೆಕ್ಕ ಪಾಡ್ಯೆ. ನಾಗೇಶ್ ಅಣ್ಣ ರಡ್ಡ್ 90 ಬತ್ತುಂಡು ಏರೆಗ್ ಎಂಕ್ಲ ಸತೀಶ್ ಅಣ್ಣಗ್ಲ ನಂದು. ಅಯ್ಯೋ ಸತೀಶ್ ಅಣ್ಣ ಅಂಚ ಪೂರ ಕತೆ ಇರೆ ಕೆಪ್ಪು ಮುಪ್ಪಾಂಡ ಮಾರ್ರೆ ದಾಲ ಇಜ್ಜಿ ಕೆಪ್ಪು ಮುಪ್ಪಾಂಡು ಪಾಪ ಅಂಚ. ನಾಗೇಶ್ ಅಣ್ಣ ಅಂದಿಗೆ ಜೋರ್ ತೆಲ್ಕೆ ಆತು ಅರೆಗಿತ್ತೆ. ರಡ್ಡ್ ಜನ ಇಪ್ಪುನು ರಡ್ಡ್ 90 ಅಂದ್ ಅಂದ್ ಸತೀಶ್ ಅಣ್ಣ ಎಂಕ್ಲ ಇರೆಗ್ಲ. ರಡ್ಡ್ ಜನ ಇಪ್ಪುನತೆ ಯಾನ್ಲ ಇಂಚ ರಡ್ಡ್ 90 ನಾಲ್ ಜನ ಐಡುಡುಲ್ಲೆರ್, ನಾಲ್ ಜನ ಐಡುಡುಲ್ಲೆರ್. ಏರ್ ನಾಲ್ ಜನ ಗೊತ್ತಿ ಕಮೆಂಟ್ ಪಂಡ ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣೆ ಮಾತ್ರ. ಅಲ್ಲೇ ಪಟಾಕಿ ಪಟಾಕಿ. ಎಲ್ಲ ಕಟೀಲ್ಗ್ ಪೋರೆ ಗುಂಡು ಅಣ್ಣ ಆ ನಾಗೇಶ್ ಸತೀಶ್ ಅಣ್ಣ ಮುರಾಣಿ ಪಂಡರ್ ಎಲ್ಲ ಶುಕ್ರವಾರ ಆತ ಎಲ್ಲ ಪೋಪುನಾರೇರು. ಬೇಗ ಬೇಗ ನಟ್ಟೊಲ್ಲೆ ಪಂದ್. ಓ ರಡ್ಡ್ ಕರ್ತರಿ ನಾಲ್ ಕಾರ. ಎಲ್ಲ ಪೋಪುನಾರ ಸತೀಶ್ ಒರಿಯೇ ಪೋಪುನೇರು ದೇವಸ್ಥಾನ ಕಟೀಲ್ಗೆಲ್ಲ ಸತೀಶ್ ಅಣ್ಣ ಒರಿಯೇ ಪೋಪುನ. ಹಾ ಪ್ರಕಾಶ್ ಅಣ್ಣ ಗುಡ್ ನೈಟ್ ಎಲ್ಲ ತಿಕ್ಕಗ ಬಾಯ್ ಪನಂದ್ರೆ. ಓಕೆ ಓಕೆ ಪ್ರಕಾಶ್ ಅಣ್ಣ ಈತ್ ಪೊರ್ತು ಬತ್ತ ಎಂಕ್ಲ ಒಂಜಿ ಸಪೋರ್ಟ್ ಮಲ್ತಾರ ಮಸ್ತ್ thanks Prakash ಅಣ್ಣ. ಗುಡ್ ನೈಟ್ ಇರೆಗ್ಲ ಬಾಯ್ ಎಲ್ಲ ತಿಕ್ಕಗ ಬಾಯ್ ಅವೇ ಎಲ್ಲ ಬಲೆ ಪ್ರಕಾಶ್ ಅಣ್ಣ ಅವೇ ಮಸ್ತ್ thanks ಇರೆಗ್. ಯಾನ್ ಒರಿಯೆ ಇರು ಒರಿಯನಾ ಮಸ್ತ್ ನಾನು. ಅಲ್ಲೊಂದು ದೇವರಡ ಒಂಜಿ ಬೇಡಲ್ಲ ಐನಾತ್ ಬೇಗ ಮದಿಮೆ ಆಡು ಪನ್ಲೆ ಕಟೀಲ್ಡ್ ಪೋದವೆ ಆಪುಂಡು ಈ ವರ್ಷ ಇರೆಗ್. ರಡ್ಡ್ ಕಾರ್ ನಾಲ್ ಕಾರ ಆವಡುಂಡು. ನಾಲ್ ಕಾರ ಆಜಿ ಕಾರ ಆವಡುಂಡು. ಚಾಂದ್ ಸೋಡಾ ಸರ್ಬತ್ ಎಂಕ್ 90 ಮಾತ್ರ ಯಾವು. ಬಚ್ಚಂಗಾಯಿ ಬೊಚ್ಚಿ ಸೀತಾ. ಬಚ್ಚಂಗಾಯಿಲ ಸೀತ ಆಪುಂಡು ಸೋಡಾ ಸರ್ಬತ್ಲ ಬೊರ್ಚಿ. ಸತೀಶ್ ಅಣ್ಣ ಅಂಚನೆ ಒಂಜಿ ದೇವೆರ್ಡ ಬೇಡಿಲೆವೆ ಗ್ಯಾರಂಟಿ ಆಪುಂಡು ಇರೆ ತೂಲೆ. ಎತ್ತು ಜನ ಕಾತುಂಡಾತು. ಸತೀಶ್ ಅಣ್ಣೆ ತಿರ್ಗುಂಡು ಪನೊಂದುಲ್ಲೆರ್ ಆಂಡ ತಿರ್ಗಾರ ಸುರುವೆನಾ ಎಂಕ್ ಗೊತ್ತಿತ್ತುಂಡು ಒಂತೆ ಪೊರ್ತು ಮಾತ್ರ ಅಂದ್. ಪಕ್ಕ ತಿರ್ಗುಂಡು ಒಂತೆ ಪೊರ್ತು ಮಾತ್ರ. ತಿರ್ಗುನೆ ಪುಂತುಂದು ಗೊತ್ತಾಪುಜಿ ಸತೀಶ್ ಅಣ್ಣ. ಸರಿ ಆಂಡ್ ಪನ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಪಾತೆರ್ಲೆ ಪಾತೆರ್ಲೆ. ನಾಗೇಶ್ ಅಣ್ಣೆ ಪನೊಂದುಲ್ಲೆರ್ ಸ್ವಾಮಿ ದೇವೆರೆ ಒಂಜಿ ಪೊನ್ನು ಕೊರ್ಲೆ ಅಂದ್ ಕೇನೋಡ್ಗೆ ನಾಗ ಸತೀಶ್ ಅಣ್ಣ. ಅಲ್ಲೇ ನಾಗೇಶ್ ಅಣ್ಣೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಎಲ್ಲ ಅಂಚನೆ ಕೈ ಮುಗಿಲವೆ ಸ್ವಾಮಿ ದೇವೆರೆ ಒಂಜಿ ಪೊನ್ನು ಕೊರ್ಲೆ ಅಂದ್ ಕೈ ಮುಗಿಲವೆ. ಆತ್ ಬೇಗ ಕೊರ್ಲೆ. ಐನಾತ್ ಬೇಗ ಕೊರ್ಲೆ ಅಂದ್ ಕೈ ಮುಗಿಲೆ. ಎಡ್ಡೆ ಪೊನ್ನು ಕೊರಡು ದೇವೆರ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅವು ಎಡ್ಡೆ ಪಂಡ ಎಂಚ ಸತೀಶ್ ಅಣ್ಣ? ಎಡ್ಡೆ ಪೊನ್ನು ಪಂಡ ಎಂಚ ಅವು? ಫ್ರೆಂಡ್ಶಿಪ್. ಎಡ್ಡೆ ಪೊಣ್ಣು ಪಂಡ ಎಂಚ ಮಾರ್ರೆ? ಎಡ್ಡೆ ಪೊಣ್ಣು ಎಂಚ? ಆರೆನ ಅರ್ಥ ಮಂತೊನ್ನು, ಆರ್ ಅರೆನ ಅರ್ಥ ಮಂತೊನ್ನು ಲಾಸ್ಟ್ ಮುಟ್ಟ ಕೈ ಬಿಟ್ಟ ಬಲ್ಲಿ ಫ್ರೆಂಡ್ಶಿಪ್ ಆರ್ ನಂದಜಿ. ಎರೆಗ್ ನಾಗೇಶ್ ಅಣ್ಣ ಪೊಣ್ಣು ಪನೊಂದುಲ್ಲೆರ್. ಪೊಣ್ಣು ಈರೆಗೆ ಸತೀಶ್ ಅಣ್ಣ, ಬೊಕ್ಕೇರೆಗ್ ಅರೆಗ್ ಮದಿಮೆ ಆತುಂಡು ಮಾರ್ರೆ. ಒಂಜಿ ಬಾಲೆ. ಈರೆಗೆ. ಅರೆಗ್ ಒಂಜಿ ಮದಿಮೆ. ನಾಗೇಶ್ ಅಣ್ಣಗ್ ತೆಲ್ಕೆ ಆರ್ಪುಂಡು ಜೋರು ಅಂಚ ಪಂಡ. ಒಂಜಿ ಬಾಲೆ ಉಂಡು ಪಾಪ. ಎಡ್ಡೆ ಪೊಣ್ಣುಗೆ, ಎಡ್ಡೆ ಪಂಡ ಎಂಚ ಅಂದ್ ಎಂಕ್ ನಲ್ಲ ಗೊತ್ತಾತುಜತ್ತ. ಅಲ್ಪನೆ ಒಂಜಿ ಕೊರಡು ಎಲ್ಲೆ ದೇವೆರ್ ಪೊಣ್ಣು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಹಾ, ತುಲು. ಸರೋಜಕ್ಕ ದೂರ ಬೋದಿತ್ತೆರ್, ಇತ್ತೆ ಬತ್ತೇರಾರು. ಇತ್ತೆ ಪಿರ ತೂಲೆಗೆ ಸತೀಶ್ ಅಣ್ಣ, ಒಂಜಿ ಪೊಣ್ಣು ತೋಜುವಲ್ ತುಲೆ ಸರೋಜಕ್ಕ ಪನೊಂದುಲ್ಲೆರ್. ಪಿರ ತೂನಗ ಒಂಜಿ ಪೊಣ್ಣು ದಾರಿತೆ ಪೋಡಿ ಬೇರಂದ್ ಮಾರ್ರೆ. ಅಂದೆ ಸರೋಜಕ್ಕ, ಸತೀಶ್ ಅಣ್ಣ ಪಿರ ತೂಲೆಗೆ, ಇತ್ತೆ ಒಂಜಿ ಪೊಣ್ಣು ತೋಜುವಲ್ ತೂಲೆಗೆ ಪಿರ. ಇತ್ತೆ ತೋಜಲ್ಡ್ ಉಲಾಯಿ ಬಲಿಪೆರಾರ್ ಇಲ್ಲದಲ್ಲಾಯಿ. ಅಂಚ ಧೈರ್ಯಡ್ ಉಂತುವೆರಾರ್ ಪೋಡಿಯರ ಇಜ್ಜಿ ಅಂತೆ ಅತೆ ಆತ್ ಪೋಡಿಗೆ ಇಜ್ಜಾರೆಗ್. ಆ ರಾತ್ ಪೋಡಿಗೆ ಪಂಡ ಜಾರು ಇಪ್ಪೆರ ಮಾರು ಏ ಎನ್ನ ಗುಡ್ಡೆಡ್ ಇಪ್ಪೆರ ಧೈರ್ಯ ಇಪ್ಪೊಡಾರೆ, ಧೈರ್ಯ ಇಪ್ಪುನ ದಾರೆ ಗುಡ್ಡೆಡ್ ಕೂಡ ಇಪ್ಪುನ. ಮೂಜಿ ಜನ ಉಲ್ಲೆರ್ ರೈಡ್. ಮೂಜಿ ಮೂಜಿ ಬನ್ನಿ. ಪಿರ ತೂಂಡ ಪಿಲಿ ಬರು ಪನೊಂದುಲ್ಲೆರ್. ಪಿರ ತೂಂಡ ಪಿಲಿ ಬರು ಅಂಚನೆ ಪಿರ ತೂವೊಡ್ಚಿ, ಎದುರೆ ತೂಲೆ ಸತೀಶ್ ಅಣ್ಣ, ಪಿರಡ್ದ್ ಪಿಲಿ ಬತ್ತುಂಡ. ಯಾನ್ ವನಸುಗ್ ಪೋಯಿನಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದೆ ಸರೋಜಕ್ಕ, ಇರ್ ವನಸುಗ್ ಪೋಯಿನ್ಯಾ? ದಾದ ಕಜಿಪು ಸರೋಜಕ್ಕಗ್? ಪನ್ನೆತ್ತಾರೆ. ದಾದ ಕಜಿಪು ಅಂತಿಜೆರ್ ಆರ್. ಪಂತೆರ್ ಏನ ಬಂಡೇರ ಕಂಜಿ ಕೋರಿ ಏರೆಗ್ ಕೋರಿ ಏರೆಗ್. ಎಲ್ಲೆ ಅಪ್ಪೆನ ಜಾಗುಡು ಮಾರೆ. ಓ ಎಲ್ಲೆನಾ ಸರೋಜಕ್ಕ? ಅಂದಂದ್ ಎಲ್ಲೆ ಕಟೀಲ್ಡ್ ಕಟೀಲ್ಡ್ ಅಂದಂದ್ ಸರಿ. ಯಾನೊಲ್ಲ ಇತ್ತೆನಂದ್ ಎನ್ನೆ ಮಾರ್ರೆ. ಈರೆಗ್ ಒಂಜಿ ಕೆಪ್ಪು. ಸತೀಶಣ್ಣ ಎಲ್ಲೆ ಅವೆ ಎಲ್ಲೆ? ಓ ಬೂತಾಯಿಗೆ ಅಂಚ ವನಸುಗ್ ಬರ್ರ ಪಂಡೆರ ಇಜ್ಜತ್ತ, ಬಾರಿ ಬೇಜಾರಾಂಡ್. ಇತ್ತೆ ಒಲ್ಪ ಗುಡ್ಡೆಡ್ ಪೊಣ್ಣು ರಾತ್ರೆಗ್ ಅಣ್ಣ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಎಂಕಲ ಕೆಪ್ಪು ಮುಪ್ಪಾಯಿನಿ ಸತೀಶಣ್ಣ, ಆರ್ ಪಂಡೆರತ್ತೆ ಅಂಚ ಎಂಕ್ ಕೆಪ್ಪು ಮುಪ್ಪಾಂಡ್ ಮಾರ್ರೆ. ಇಜ್ಜಿನ ಇತ್ತೆ ಒಲ್ಪ ರಾತ್ರೆಡ್ ಅತೆ ಗುಡ್ಡೆಡ್ ಪೊಣ್ಣು? ಬೊಕ ಪಂಡ್ರಾಪಿಜಿ, ಕೆಲವು ಪೊಣ್ಣುಲು ಇತ್ತೆಲ ಪೋಪ ಗುಡ್ಡೆಗ್. ವನಸ್ ದಾದೆ ಸ್ಪೆಷಲ್ ದಾಲ ಇಜ್ಜಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಸ್ಪೆಷಲ್ ದಾಲ ಇಜ್ಜಿಗೆ, ಭೂತ ಇತ್ತುನತ ಮಾರ್ರೆ, ಎಂಕ್ಲೆಗ್ ಅವ್ಲು ಆಪುಂಡು. ನಾಗೇಶಣ್ಣೆ ಫ್ಲೈಟ್ ಕಡಪುಡ್ಡಿ ನಾಗೇಶಣ್ಣ. ಸತೀಶಣ್ಣ ಇರೆಗ್ ಎಲ್ಲೆ ಪೋವರೆ ಇತ್ತುಲೆ ಫ್ಲೈಟ್ ನಾಲೆಟ್ ಒಯ್ಟ್ ಒಂಜೆಟ್ ಪೋಲೆ ಗುಡ್ಡೆಡ್ ಕುಲೆ ಬನ್. ಬಾಯ್. ಎಂಕ್ಲೆಗ್ ಸ್ಪೆಷಲ್ ಬೋಡು ಅಂದ್ ಇಜ್ಜಿ, ಬಜ್ಜಿಲ ಆಪುಂಡು ಸರೋಜಕ್ಕ ಪನೊಂದುಲ್ಲೆರ್. ಅರೆ ಬಜ್ಜಿಲ ಆಪುಂಡುಗೆ ಸರೋಜಕ್ಕ, ಸ್ಪೆಷಲ್ ದಾಲ ಬೋಡೊಂದು ಇಜ್ಜಿಗೆ, ಬಜ್ಜಿಲ ಆಪುಂಡು ಪನೊಂದುಲ್ಲೆರ್ ಸತೀಶಣ್ಣೆ. ತೆಲುಗು ಕುಲೆ ನಾಗೇಶಣ್ಣೆ ಪನೊಂದುಲ್ಲೆರ್, ತೆಲುಗುದ ಕುಲೆಗೆ. ನಾಲ್ ಜನ ಉಲ್ಲ ರೈಡ್, ನಾಲ್ ನಾಲ್. ಅಣ್ಣಗ್ ಮುರಾನಿ ನಾಲ್ ಕಾರ್ ಕೊರ್ತೆ ಅತೆ, ಒಂಜಿ ಪಿರ ಕೊರ್ಲೆ ಕಾರ್ ಎಲ್ಲೆ ಪೋರೆಗ್. ಓ ಎಲ್ಲೆ ಎಲ್ಲೆ ಬರ್ಪುಂಡವೆ ಸತೀಶ? ಎಲ್ಲೆ ಏತ್ ಗಂಟೆ ಪಿದಾಡ್ ನೀರು? ಎಲ್ಲೆ ಇರ್ ಪಿದಾಡ್ದು ರೆಡಿ ಅಲ್ಲೇ, ಕಾರ್ ಎಲ್ಲ ಇರ್ನ ಜಾಲ್ಡ್ ಇಪ್ಪುಂಡು ಬೊಲ್ಪುಗು. ಈ ನನ ಕೇನಡುಂದೇ ಇಜ್ಜಿ. ಮಟನ್ ಕಾರ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಮಟನ್ ಕಾರ್ ಮಟನ್ ಕಾರ್ಗೆ ನಾಗೇಶ್ ಅಣ್ಣೆ ಪನೊಂದುಲ್ಲೆರ್. ಮಟನ್ ಕಾರ್ ಸತೀಶ್ ಅಣ್ಣಗ್, ಮಟನ್ದ ಕಾರ್. ಪಾರ್ಸೆಲ್ ಮುಲ್ಪಲ ಸಿಕ್ಕುಂಡು ಸರೋಜಕ್ಕ, ಇರ್ ಇಲ್ಲಡ್ ಮಲ್ಪೊಡು ಸ್ಪೆಷಲ್ ಕೈಪು ಪೂರ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸರೋಜಕ್ಕ ಪಾರ್ಸೆಲ್ ಬೊರ್ಚಿಗೆ ಅವೇ ಪಾರ್ಸೆಲ್ ಮೂಲ ತಿಕ್ಕುಂಡತೆ ಅಂಚ ಇಲ್ಲಡ್ ಮಲ್ಪೊಡು ಇರ್ ಸ್ಪೆಷಲ್ ಪಾರ್ಸೆಲ್ ಮೂಲ ತಿಕ್ಕುಜ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಣ್ಣ ಓಕೆ ಬಿರಿಯಾನಿ ಮಲ್ಪುಲೆ ಸರೋಜಕ್ಕ ಪನೊಂದುಲ್ಲೆರ್. ಅಂದ ಬಿರಿಯಾನಿ ಮಲ್ಪುಲೆ ಸರೋಜಕ್ಕ ಅಂದಲೇ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್. ಏಪ ಬರ್ಪರ್ ಪನ್ಲೆ. ಓ ಬೋರ್ಡ್ ಪನ್ಲೆ ಅವು ಮಲ್ತ್ ಕೊರ್ಕ ಪನೊಂದುಲ್ಲೆರ್ ಸರೋಜಕ್ಕ. ತುಲೆ ಸತೀಶ್ ಅಣ್ಣ ಏಪ ಬರ್ಪುನಂದು ಪನೊಡುಗೆ. ದಾದ ಬೋರ್ಡು ಮಲ್ತ್ ಕೊರ್ಪೆರ್ಗೆ ಸರೋಜಕ್ಕ ಅವೇ. ಗುಡ್ ನೈಟ್ ಜೈ ಶ್ರೀರಾಮ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬಾಯ್ ಸತೀಶ್ ಅಣ್ಣ ದೇವೆರ್ ಎಡ್ಡೆ ಮಲ್ಪಡ್ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆಲ. ಬಾಯ್ ಸತೀಶ್ ಅಣ್ಣ ಅವೇ ನಾಗೇಶ್ ಅಣ್ಣೆಲ ಪಂಡೆರ್ ಇರೆಗ್. ಬೊಕ ಸರೋಜಕ್ಕ ನಡ ಏಪ ಪೋಪೆರ್ ಪನೊಡುಗೆ. ಏ ದಾದ ಬೋರ್ಡ್ ಅವು ಮಲ್ತ್ ಕೊರ್ಪೆರ್ಗೆ. ಇರೆ ಬಿರಿಯಾನಿ ಆವ ದಾದ ಬೋರ್ಡ್ ಪನ್ಲೆ ಸತೀಶ್ ಅಣ್ಣ. ನಾಗೇಶ್ ಅಣ್ಣ ಬಾಯ್ ಗುಡ್ ನೈಟ್ ಇರೆಗ್. ದೇವರ್ ಎಡ್ಡೆ ಮಲ್ಪಡ್ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಎಲ್ಲೆ ದೇವಸ್ಥಾನ ಪೋಪೆರತ್ತ ಸತೀಶ್ ಅಣ್ಣೆ ದೇವೆರ್ ಎಡ್ಡೆ ಮಲ್ಪಡ್ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆಲ. ಬಿರಿಯಾನಿ ಒಂಜಿ ಯಾವು ಪನೊಂದುಲ್ಲೆರ್. ಸರೋಜಕ್ಕ ಬಿರಿಯಾನಿ ಒಂಜಿ ಯಾವುಗೆ ಬೊಕ ದಾಲ ಬೊರ್ಚಿಗೆ. ಬಿರಿಯಾನಿ ಒಂಜಿ ಯಾವುಗೆ ಅವೇ ಸರೋಜಕ್ಕ ಬೊಕ ದಾಲ ಬೊರ್ಚಿಗೆ. ಸರೋಜಕ್ಕಲ ಪಿದಯೇರ್ ಗುಡ್ ನೈಟ್ ಆವ ಅಂದ್. ಓಕೆ ಓಕೆ ಸರೋಜಕ್ಕ ಗುಡ್ ನೈಟ್ ಆವ ಅವೇ. ಈತ್ ಪೊರ್ತು ಲೈಕ್ ಬತ್ತ್ ಸಪೋರ್ಟ್ ಮಲ್ತ್ನಾಕ್ ಮಸ್ತ್ thanks ಇರೆಗ್. ಓಕೆ ಬಾಯ್ ಗುಡ್ ನೈಟ್. ಎಲ್ಲೆ ಬಲೆ ಸರೋಜಕ್ಕ ಅವೇ. ಇನಿ ಗುಡ್ ನೈಟ್ ಬಾಯ್. ಪೂರ ಜನಕ್ಲ ಎಡ್ಡೆ ಮಲ್ಪಡ್ ಎಂಕ್ ಒರಿಯಗ್ ದಾಯೆಗ್ ಎಡ್ಡೆ ಮಲ್ಪುನು ದೇವೆರ್ ಪನೊಂದುಲ್ಲೆರ್. ಅಂದಂದ್ ಮಾತೆರೆಗ್ಲ ಎಡ್ಡೆ ಮಲ್ಪಡ್ ಸತೀಶ್ ಅಣ್ಣ. ಮಾತೆರೆಗ್ಲ ಎಡ್ಡೆ ಮಲ್ಪಡ್ ಅಂಚನೆ ಇರೆಗ್ಲ ಎಡ್ಡೆ ಮಲ್ಪಡ್ ಆಯಿನಾತ್ ಬೇಗ ಇರೆಗ್ ಮದಿಮೆ ಆವಡ್ ಇರ್ನ ಇಲ್ಲದ ಬೇಲೆ ಪೂರ ಆವಡ್ ಸತೀಶ್ ಅಣ್ಣ. ಪೂರ ಎಡ್ಡೆ ಮಲ್ಪಡ್. ಬೇಗ ಜೆಪ್ಪುಲೆ ಸತೀಶ್ ಎಲ್ಲೆ ಅಪ್ಪೆನ್ ತೂವರೆ ಪೋರೆ ಉಂಡತ ಅಂದ್ ಅಂದ್. ಎಲ್ಲೆ ಅಪ್ಪೆನ್ ತೂವರೆ ಪಾರೆ ಉಂಡು ಕಟೀಲ್ಗ್ ಅಂಚ ಬೇಗ ಜೆಪ್ಪುಲೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಯಾನ್ ಮಂಗಳದೇವಿಗ್ ಪೋಪುನ 6 ಗಂಟೆಗ್ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಆ ನಾಗೇಶ್ ಅಣ್ಣೆಲ ಪೋಪೆರ್ಗೆಲ್ಲೆ ಮಂಗಳದೇವಿಗ್ ಕುಡ್ಲಡ್. ಓಕೆ ನಾಗೇಶ್ ಅಣ್ಣ. ಗುಡ್ ನೈಟ್ ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಗುಡ್ ನೈಟ್ ಮಾತೆರೆಗ್ಲ ಬಾಯ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಓಕೆ ಓಕೆ ಸರೋಜಕ್ಕ ಗುಡ್ ನೈಟ್ ಬಾಯ್. ಪೂರ ಪೋಯೆರ್ ನಮಲ ಪೋಯಿ ಅಂದ್. ಓಕೆ ಓಕೆ ಸತೀಶ್ ಅಣ್ಣ ನಮಲ ಪೋಯಿ. ಇರೆಗ್ಲ ಗುಡ್ ನೈಟ್ ಸತೀಶ್ ಅಣ್ಣ ಬಾಯ್ ಟೇಕ್ ಕೇರ್. ಎಲ್ಲೆ ಬಲೆ ಲೈವ್ಗು ಎಲ್ಲೆ ದೇವಸ್ಥಾನ ಪೋಲೆ. ಬಯ್ಯಡ್ ಲೈವ್ಗುಲ ಬಲೆ ಸತೀಶ್ ಅಣ್ಣ ಅವೇ. ಗುಡ್ ನೈಟ್ ಇರೆಗ್ಲ ಬಾಯ್. ಈತ್ ಪೊರ್ತು ಬತ್ತುದು ಸಪೋರ್ಟ್ ಮಲ್ತಾರ್ ಮಸ್ತ್ thanks ಮಾತೆರೆಗ್ಲ. ನನ ಲೈವ್ ಎಂಡ್ ಮಲ್ಪೆ ಬಾಯ್ ಗುಡ್ ನೈಟ್. ಬಾಯ್ ಸತೀಶ್ ಅಣ್ಣ ಬಾಯ್ ಬಾಯ್. ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ. ಓಕೆ ಓಕೆ ಸತೀಶ್ ಅಣ್ಣ ಗುಡ್ ನೈಟ್ ಇರೆಗ್ಲ ಬಾಯ್. Sweet dreams. ಎಲ್ಲ ಬಲೇವೆ ಸತೀಶ್ ಅಣ್ಣ, ಬಾಯ್.